ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ತಂದೆ ಕೊರೊಂದಿತ್ತೆ ಒಂದು ಆಜಿ ತಿಂಗಳು ಪಿರವು ಪೋಲಿ 369 ಟೆಕ್ನಿಕ್ 555 ಟೆಕ್ನಿಕ್ 777 ಮೆಂಬರ್ಶಿಪ್ ಆಯ್ನಕ್ಲಿ ಸೊ ಅವಳೇ ಅಂತ ತಂದಿತ್ತೆ ಅವಳ ಏರ್ಲೆಜ್ಜಿ ಕೆಲದಕ್ಕೂ ಜಾಯಿನ್ ಬಟನ್ ಭಾರಿ ಒಂದು ಉಮೇದು ಸ್ಪಿರಿಟೆಡ್ ಜಾಯಿನ್ ಬಟನ್ ಇತ್ತೀರ ಒಂಜಿ ತಿಂಗಳು 2 ತಿಂಗಳು ಬರ್ತೀನಿ ಅಕ್ಲ ಪುದ ಅಕ್ಕಳು ಕಮೆಂಟ್ಸ್ ಬಣ್ಣ ಅಲ್ಪ ಸ್ಟಾರ್ ತೋಜೆ ನಿತ್ತಿನ 3 ತಿಂಗಳು ಕೊಡ್ತಿತ್ತೆ ನೆನಪುಪ್ಪು ನಿಕ್ಲಿಗೆ ಬ್ಯಾಕ್ ಪೇನ್ಗೆ ಕೇಂದಿನ ಪೊಂಜು ಪಂತಿನಕ್ಕೆ ಏನ್ ಬರ್ತದ ಬ್ಯಾಕ್ ಪೇನ್ ಪಂತೆ ಆನೆ ಪುದರ್ಲ ಪಂಪು ಜಾನಿ ಗೊತ್ತಾ ನಾವು ಅಕ್ಲೆ ತೂಪಿನ ಅಕ್ಲಿಗೆ ಅರ್ಥ ಆಪುನು ವಾ ಟೈಪದ ಜನಕುಲ್ಲಿருந்து ಪಂತಿನಕ್ಲಿಗೆ ಅನ್ನು ಹೀಲಿಂಗ್ ಕೋಡೆಲ್ಲ ಕೊಡ್ತೆ ದಯಪಡೆ ಎಂಕ್ ಕನಿಕರ ಜಾಸ್ತಿ ಗೊತ್ತಂಡ ಅಂಚೆ ಅನ್ನು ಹೀಲಿಂಗ್ ಕೋಡೆಲ್ಲ ಕೊಡ್ತೆ ಮೂಜಿ ಆ ಒಂಜಿ ಹೀಲಿಂಗ್ ಕೋಡನ್ನು ಕುಡಂಜಿ ಸಬ್ಸ್ಕ್ರೈಬರ್ ಬರ್ತದ ಅರೆಗೆ ರೀಸೆಂಟ್ಲಿ ನನ್ನ ಚಾನಲ್ ತಿಕ್ಕಿನ್ಗೆ ಆ ಒಂಜಿ ಸಬ್ಸ್ಕ್ರೈಬರ್ ಬರ್ತದ ಅದನ್ನು ಯೂಸ್ ಮಾಡ್ತೀನಿ ಅರೆಗೆ ಒಂಜಿ ಕೊಲ್ಪು ಬರ್ತದ ಬೇರೆ ಬಗ್ಗೆರ ಲಕ್ಕೆರ ಪೂರ ಅವನಿಚ್ಚಾಂಟಿ ಅವು ಐಡ್ದಕ್ಕ ಮನದನಿ ಎಂಕ್ ಆ ಇಟ್ಟೆ ಒಂಜಿ ಅವೇ ಒಂಜಿ ವೀಡಿಯೋಗು ಕಮೆಂಟ್ಸ್ ಮಾಡಿದಿರಿ ಇಟ್ ರಿಯಲಿ ವರ್ಕ್ಸ್ ಅಂದು ಅವೇ ನಾನು ಪಿನ್ ಕಮೆಂಟ್ ಬಂತದೆ ಏರೆಗನ್ನು ಮಂತದಿತ್ತೆ ಅನ್ನು ಅಕ್ಳು ಕೇಂದಿನಕ್ಲಿಗೆ ಅಕ್ಕಳು ಒಂಜಿ ಥ್ಯಾಂಕ್ಸ್ ಸಮೇತ ಆ ಒಂಜಿ ವೀಡಿಯೋ ಪಂಕ್ತಿಜೀರು ಮತ್ತು ಬೇತೆ ಬೇತೆ ವೀಡಿಯೋ ಹಾರ್ಟ್ ಸಿಂಬಲ್ ಇಂಚ ಸಿಂಬಲ್ ಕೂಡ ಬರ್ಕೊಂಡು ಅಪ್ಪಗ ನರಮನಿನ ಮೆಂಟಾಲಿಟಿ ತುಲಿ ಒಂಜಿ ಥ್ಯಾಂಕ್ಸ್ ಇಜ್ಜಿ. Hey guys, namaste, ಮಾತೆಂಚುಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನ್ನು ಶುಕ್ರವಾರ ಸೊ ಏನು ಲಾಸ್ಟ್ ಟೈಮ್ ಏನಿಕ್ಲೆ ಬಂದಿತ್ತೆ ನಾನು ಕುಲ್ದು ಐದು ತಂದೆ ಸಪ್ರೇಟ್ ಮನ್ಪೂಜೆ ಎನ್ನ ಅಡಿಗೆದ ನಡುಟೆ ನಿಕ್ಲೆಗೆ ಮ್ಯಾನಿಫೆಸ್ಟೇಷನ್ ಬಂದು ಗೊತ್ತಂದ ಅಪ್ಪಗ ನಿಕ್ಲೆಗ್ಲ ಬೋರ ಪೂಜಿ ದಯಕಂದು ಪನ್ನಗ ಮೇನ್ ರೀಸನ್ ಕುಲೋಂದು ಮಂತಿನಿಕ್ ಹೆಚ್ಚಿನ ಜನಕ್ಲೆಗೆ ಬೋರ್ ಆಪುನು ಓಕೆ ಬೊಕ್ಕ ನಿಕುಲು ತೂಲೆ ಕಂಪೇರ್ ಮನ್ಪುಲೆ ಎನ್ನ ಡೈಲಿ ಬ್ಲಾಗ್ದಲ್ಲ ಬೊಕ್ಕ ಕುಲೋಂದು ಮನ್ಪುನೆತ್ತಲ್ಲ ವ್ಯೂಸ್ ತೂಲೆ ನಿಕ್ಲು ಅಪ್ಪ ನಿಕ್ಲೆಗೆ ಡಿಫ್ರೆನ್ಸ್ ಗೊತ್ತಾಪುನು ಇಂಚ ಬಣ್ಣದು ನಮ್ಮ ಕುಲೊಂದು ಸಿಂಪಲ್ ಮನ್ಪುನಿಕ್ ಜನಕ್ಲಿಗೆ ತೂಲಿ ಜನಕ್ಲಿಗೆ ಉಪಯೋಗ ಬೋಡು ಐಟ್ ಬೆನಿಫಿಟ್ ಬೋಡು ಆಂಡ ತೂಪುನ ಜನ ಪೂಜಿ ವ್ಯೂಸ್ ಪೂಜಿ ಬೊಕ್ಕ ರಡ್ಡನೇ ದಾದಂದು ಪನಗ ಜನಕ್ಲಿಗೆ ಸಬ್ಸ್ಕ್ರೈಬ್ ಮಂತದು ಪೂಜರಿ ಇಂಕ್ ಪಂಡ ರಡ್ಡು ಮೂಜಿ ಕಡೆಟಿ ಇಂಚೆನೆ ಅನ್ಪಿದೆ ಪೋನಗ ತಿಕ್ಕುರದ ಎಂಕ್ ಅಪ್ಪಗಾಕ್ಲು ಬಂದ್ಪೇರಿ ಮೇಡಮ್ ಎಂಕ್ಲು ಇರ್ನ ವೀಡಿಯೋಸ್ ಮಸ್ತ್ ಇಷ್ಟ ಆಪುನು ಇರ್ನ ಪೂರ ಸ್ವಿಚ್ ವರ್ಡ್ಸ್ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಪೂರ ಯೂಸ್ ಮನ್ಪ ಎಂಕ್ಲೆಗೆ ಹೆಲ್ಪ್ ಆಪುನು ಪಣ್ಣದು ಅಕ್ಕಳು ಒಂಜೇ ಒಂದಕ್ಕೆ ಎನ್ನ ವೀಡಿಯೋಗೆ ಬಂದು ಕಮೆಂಟ್ಸ್ ಮಾಡ್ದು ಪೂಜೇರು ಲೈಕ್ ಮಂತದು ಪೂಜೇರು ಏನಕ್ಕೇನು ನಿಕಲು ಸಬ್ಸ್ಕ್ರೈಬ್ ಮಾಡ್ದಾರ ಅಂದಕ್ಕೇನು ದಯಪಂಡ ಪ್ರತಿ ಒಂಜಿ ಎಲ್ಲಿಯ ಯೂಟ್ಯೂಬರ್ ಅವಡು ಮಲ್ಲ ಯೂಟ್ಯೂಬ್ ಏರೇ ಅವಡು ಒಂಜಿ ನಮಕೊಂಜಿ ಉಂದುಪ್ಪುನು ಒಂಜಿ ನಮ್ಮ ಫ್ಯಾನ್ ಬತ್ತಿರದಾದನ ಸಬ್ಸ್ಕ್ರೈಬ್ ಮಲ್ದುಪ್ಪಿರದಾದನ ಸೊ ಏನಕ್ಕೇಂದುಪ್ಪು ಏನಾಕ್ಲಿ ಸಬ್ಸ್ಕ್ರೈಬ್ ಮಲ್ದಾರಂದು ಸಬ್ಸ್ಕ್ರೈಬ್ ಮಲ್ದಜ್ಜ ಕೆಲದಕ್ಲು ಅಂಪೇರು ಎಂಕ್ಲಿಗೆ ಅವು ಗೊತ್ತಾಪುಜಿಂದು ದಾಲೆಜ್ಜಿ ಅಲ್ಪ ಸಬ್ಸ್ಕ್ರೈಬ್ ಬಟನ್ ಅದ ಕೆಂಪುದ ಬಟನ್ ನೊತ್ತನಾಗ ಆಟೋಮೆಟಿಕ್ ಸಬ್ಸ್ಕ್ರೈಬ್ ಆಪುನು ಓಕೆ ಏನು ಪನ್ನಿ ವಿಷಯ ದಯಪಂಡ ನಾವು ಇಂಚೆಂಚಿನ ಜನಕ್ಕಳು ಉಲ್ಲೇರ್ ಪಂಡದು ಜನಕ್ಲಿಗೆ ಸಬ್ಸ್ಕ್ರೈಬ್ ಮನ್ಪೆರೆ ಪೊಡ್ಚಿ ಫ್ರೀ ಐಟ್ ಬೆನಿಫಿಟ್ ಬೋರ್ಡು ಲೈಕ್ ಕೊಡ್ತು ಪೂಜೆ ಲೈಕ್ ಎಂಕ್ಲಿಗೆ ದಾಲ ಕೌಂಟ್ ಲಾ ಪೂಜೆ ಆಂಡಲ ಎಂಪಿ ಲೈಕ್ ನಮಗೆ ಎಂಕ್ಲಿಗೆ ಒಂದು ಉಮೇದು ಬರ್ಪುಂಡು ಅವ ಈತ್ ಲೈಕ್ ಬರ್ತನತ್ತ ಕುಡಲಾತ ಎಚ್ಚ ಮನ್ಪುಗ ಪಂಡದು ದುಂಬು ಯಾನ್ ಸ್ಟಾರ್ಟಿಂಗ್ ಮಂತುನಪ್ಪುನಗ ದುಂಬುದ ಒಂಜಿ 6 ತಿಂಗಳು 7 ತಿಂಗಳು ದುಂಬುದ ವೀಡಿಯೋ ತುಲೆ ಏತ್ ಲೈಕ್ಸ್ 400-500 ಲೈಕ್ಸ್ ಪಂಡ ಯಾನ್ ಪನ್ಪುನ ಒಂದೇ ಕುಂಡಕ ಅಪ್ಪಗ ಆತು ನಿತ್ತನು ಬಕ್ಕ ಜನಕ್ಲಿಗೆ ಇಂಚಿನ ಗೊತ್ತುನ ಬೊಡ್ಚಿ ಮೆರೆಗೆ ದಯಾಗ ಕೊರಡೊಂದ ಆ ಮೆಂಟಾಲಿಟಿದಲ್ಲ ಗೊತ್ತಾಣ ಎಂಕ ಪ್ರತಿ ಒಂಜಿ ಈಚ್ ಆ್ಯಂಡ್ ಎವ್ರಿ ಬರ್ಪುನ ಕಮೆಂಟ್ಸ್ ಅಕಲ ಮೆಂಟಾಲಿಟಿ ಎಂಕ್ ಕ್ಲಿಯರ್ ಅದು 100% ಗೊತ್ತಾಪುನು ಬಕ್ಕ ಈ ಲೈಕ್ಸ್ ಎಲ್ಲ ಕಮ್ಮಿ ಒಂದು ಬತ್ತಲು ಬಕ್ಕ ನಂಕಲ ಅದಾದ ಗೊತ್ತ ವ್ಯೂಸ್ ಉಂಡತ ವೇರಿಯೇಷನ್ ಯಾನು ಒಂದು ಪಂಡ ಉಂಡತ ಮಾತ ಯೂಟ್ಯೂಬ್ ಅನ್ನಕ್ಲಿಗೆ ಗೊತ್ತುಪ್ಪು ಅವು ಆ ವ್ಯೂಸ್ದ ಮಿತ್ ಹೆಚ್ಚಿನಕ್ಲು ಯೂಟ್ಯೂಬ್ನ ನಂಬುದೇ ಕುಲ್ಲೊಂದು ಉಪ್ಪೇರು ಗೊತ್ತಾನ ನೆಟ್ಟೆ ಒಂಜಿ ದಿನ ಪಂಡ ಪಾಪ ಕೆಲದಕ್ಲಿಗೆ ಮಜ್ಬೂರ್ ಇಪ್ಪುಂಡು ಇಲ್ಲಡೆ ಕುಳ್ದುಪ್ಪೇರು ಅಕ್ಲೆ ಪಿದೇ ಪೈರ ಆಪುಜಿ ಪಂಡದು ಕೆಲದಕ್ಲಿಗೆ ಒಂದೇನೆ ಡಿಪೆಂಡ್ ಆದ ಒಂದಿಟ್ಟೇ ಉಪ್ಪೇರು ಒಂದೇನೆ ನಂಬುದು ಉಪ್ಪೇರು ಆಂಡ ಎನ್ನ ಅಂಚತ್ತು ಯಾನ್ ಪಂಡ ಎನ್ನ ಒಂದೊಂದು ಪ್ಯಾಷನ್ ದಲಕ ಏಪಲ ಯಾನ್ ಪ್ರತಿವರೆಗ್ಲ ಪಂಪಿನಿ ಯೂಟ್ಯೂಬ್ನ ಏಪಲ ಪ್ಯಾಷನ್ ದಲಕ ದೀಲಿ ಬಕ ನಿಕ್ಲ ಬೆನ್ಪುನ ಪಡಿ ಬೇತೆಲ್ಲ ತುಲಿ ಅಪಗ ಒಂದೊಂಜಿ ಐತನೇ ಪಿರವಡು ನಮ್ಮ ಜುನೂ ನುಡಿತ್ತು ನೋಡ ಎಂಕ್ ವ್ಯೂಸ್ ಬೈಜಿ ದಾನೆ ಹಠ ಬತ್ತದ ನಿಕುಲು ಏತು ಮಂತಾರು ಅವು ಬಿಲ್ಕುಲ್ ಗ್ರೋತ್ ಆಪುಜಿ ಐತಾತಿಗೆ ಬುಡ್ದು ಬಿಡೋರು ಇತ್ತೆ ದೈಲಂಚೆನೆ ಒಂಜಿ ತಾರದ ಮರದಂಚೆನೆ ಅವು ಎಲ್ಲೇ ಬೋದು ಮಲ್ಲಾಯರಿ ಏತು ವರ್ಷ ಬೋಡು ಮಿನಿಮಮ್ 7 ವರ್ಷ ಬೋಡೆ ಅವು ಒಂಜಿ ಫಲ ಕೊರಡಾಂಡಲ ಸೇಮ್ ಅವೇ ಟೈಪ್ ಯೂಟ್ಯೂಬ್ಲ ಐಟೊಂಜಿ ಎಡ್ಡೆ ಕಂಟೆಂಟ್ ಮಂತಂದು ಬತ್ತ ನಾನು ಬಕ್ಕ ತನ್ನಾತಿಗೆ ವ್ಯೂಸ್ ಎಲ್ಲ ಬರ್ಪುಂಡು ಬಕ್ಕ ಸಬ್ಸ್ಕ್ರೈಬರ್ಲ ಏರೊಂದು ಬರ್ಪೇರು ಅಂಚ
ಸೊ ಯಾನು ಪನ್ಪುನಂಚಿನ ಟಾಪಿಕ್ ದಾದಂದು ಪನ್ನಗ ಇತ್ತೆ ಎನ್ನ ಮ್ಯಾನಿಫೆಸ್ಟೇಷನ್ನೇ ವೀಡಿಯೋ ಪಾಡ್ನಂಡ ವ್ಯೂಸ್ ಬಿಲ್ಕುಲ್ ಕಮ್ಮಿ ಬೊಕ್ಕ ಮೋನಿಗೆ ಆಗಿಲ್ಲ ಕನೆ ಪನ್ಪೇರು ಜನಕ್ಕಳು ಇಂಕ ಪಿದೇಡ್ ಔಟ್ ಸೈಡ್ ತಿಕ್ಕನಾಗ ಮೇಡಮ್ ಎಂಕ್ಲೆಗೆ ಈರ್ಪಣ ಮಸ್ತ್ ಇಷ್ಟ ಎಂಕುಲು ತೂಪೆ ಎಂಕ್ಲೆ ಬೆನಿಫಿಟ್ ಆತಂಡಿ ಸಬ್ಸ್ಕ್ರೈಬ್ ಮಾಡ್ದಾರ ಸಬ್ಸ್ಕ್ರೈಬ್ ಮಾಡ್ದು ಜೈ ಅಪ್ಪಗೆ ನಿಕುಲು ಎನ್ನಲೆ ಎಂಚ ಆವಡದು ಎನ್ನಲೆ ಎದುರ್ದ ವ್ಯಕ್ತಿಗೆ ಎಂಚ ಆವಡದು ಅಣ್ಣ ಯಾನು ತಿಳ್ತದ ಅಂದೆ ಮಲ್ಲೆಜ್ಜಿ ಇಂದು ಪಂಡದ ಬರ್ಪೇನು ನಮ್ಮ ನಟ್ಟರ್ಲ ಬಲ್ಲಿ ಗೊತ್ತಲ್ಲ ಏಡಲ್ಲ ಸಬ್ಸ್ಕ್ರೈಬ್ ಅನ್ಕಲೈತಿ ಇಂದು ಪಂಡ ನಟ್ಟನ ನಿಕುಲು ಬಕ್ಕ ಪ್ರತಿವರಿ ಎನ್ನ ದುಂಬುದ ಸಬ್ಸ್ಕ್ರೈಬ್ ಅನ್ನಕ್ಕೆ ಪಾಪ ಇತ್ತೆ ಮುಟ್ಟ ಕಂಟಿನ್ಯೂ ಇಲ್ಲಿರ ಅಕ್ಕಲು ತೂಲೆನ್ನ ಈ ಡೈಲಾಗ್ ಏಪಲ್ಲ ಲಾಸ್ಟ್ ಎಂಡ್ ಅನ್ನಗ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎಂದು ಪನ್ನೊಂದು ಇತ್ತೆ ಪನ್ಪುಜೆ ದಯ ಗೊತ್ತುನ ನಾವು ಪನ್ನ ನಿಮ್ಮಕ್ಕಳು ಒಂಜೆ ಅವ್ರಿಗೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಜೇರಿ ಲೈಕ್ ಮನ್ಪುಜೇರಿ ಕಮೆಂಟ್ಸ್ ಅಂತ ಪುಟ್ದೇ ಬಿಡ್ಪೇರು ಗೊತ್ತಣ್ಣ ಸೊ ಯಾನ ಪನ್ಪುನ ಡೈಲಾಗ್ ಬುಡ್ದೆ ಬುಡಿಯಾನು ಈಜಿನ ನಮಗೆ ಈಜಿನ ಗೊತ್ತುನ ಪಾಪ ಪ್ರತಿವರಿಲಿ ಪನ್ಪೆ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಒಂದು ಪನ್ಪೇರು ದಯಪಂಡ ಅವು ಅಕ್ಲೆಕ್ಲೆಗೆ ಗೊತ್ತು ಎಲ್ಲಿ ಯೂಟ್ಯೂಬರ್ ಆವಡು ಮಲ್ಲ ಯೂಟ್ಯೂಬರ್ ಆವಡು ವಿಡಿಯೋ ಮನ್ಕೊಡ್ಬೇತೆ ಎಡಿಟಿಂಗ್ ಮನ್ಕೊಡ್ಬೇತೆ ಬೊಕ್ಕ ಜನಕ್ಕೂ ಬತ್ತಿ ನಂಚಿನ ಕಮೆಂಟ್ಸ್ ದೆತ್ತು ಬರ್ದಿನ ಕಮೆಂಟ್ಸ್ ಅವೇನು ಮಂಡೆನ ಕೆಲದಕ್ಕೂ ಮಂಡೆಗೆ ಪಾಡ್ಬೇರು ಯಾನು ಆನ್ ದ ಸ್ಪಾಟ್ ನೆಪ್ಪೆ ಮಕ್ಕ ದೆತ್ತದು ಬ್ಲಾಕ್ ಮಂತ್ ಉಡ್ಪೆ ಗೊತ್ತಣ್ಣ ಆಯ್ತ ಬಂಗ ಯೂಟ್ಯೂಬರ್ ನಕ್ಲಿಗೆ ಗೊತ್ತುಪ್ಪುನು ಸೊ ಅಂಚ ಬಕ್ಕ ಎನ್ನ ಮ್ಯಾನಿಫೆಸ್ಟೇಷನ್ ವ್ಯೂಸ್ ವರ ರೇಸ್ ಹಾಪಿನ ವರ ವ್ಯೂಸ್ 1,000 ಯಾನ ಅವಲ ಪನ್ಪೇನು 1,000 ವ್ಯೂಸ್ ಬತ್ತು ನನ್ನ ಐಟ್ ದಾಲ ವರ್ಕೌಟ್ ಆಪುಜಿ 2 ಡಿಜಿಟ್ ಬರ್ಪೀನಿ ಕಾಸ ಅಪ್ಪಗ ನಿಕ್ಕು ಲೆಕ್ಕ ಬಾಡ್ಲಿ ಒಂಜಿ ಮೇಟಿ ಸಬ್ಸ್ಕ್ರೈಬ್ಲ ಮನ್ಪುಜೇರು ಒಂಜಿ ಮೇಟಿ ವ್ಯೂಸ್ ಎಲ್ಲ ಡೌನ್ ಉಂಟು ಸೊ ಅಂಚ ಐಡ್ ತಕೊಂಡತ ಯಾನು ಬಕ್ಕ ದಾದವಂತೆ ಗೊತ್ತನ ಯಾನು ಫುಲ್ಲು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ತಂದೆ ಕೊರೊಂದಿತ್ತೆ ಒಂಜಿ ಆಜಿ ತಿಂಗಳು ಹೊಡೆದು ಪಿರವ ಪೋಲಿ 369 ಟೆಕ್ನಿಕ್ 555 ಟೆಕ್ನಿಕ್ 777 ಟೆಕ್ನಿಕ್ 333 ಟೆಕ್ನಿಕ್ ಪ್ರತಿಯೊಂದು ಈಚ್ ಆ್ಯಂಡ್ ಎವ್ರಿ ಯಾನು ಕೊಲ್ಲುದು ಪನ್ನೊಂದು ಕೊರೊಂದಿತ್ತೆ ಒಂಜಿ ಟೀಚರ್ ಒಂಜಿ ಬಾಲೆಗಿಂಚ ಪನ್ಪೇರು ಅಂಚ ಯಾನು ಬುಡ್ಪಾದು ಪಂದು ಕೊರೊಂದಿತ್ತೆ ಏಪ ಜನಕ್ಕಲು ಇಂಕ್ ಡೈರೆಕ್ಟ್ ಆದ ಇಂಕ್ ಟೆಂಪಲ್ ಅಲ್ಪ ಮುಲ್ಪ ತಿಕ್ಕದು ಇಂಕ್ಲು ಸಬ್ಸ್ಕ್ರೈಬ್ ಮಾಡ್ಪುಜಿ ಇತ್ನ ತೂಪ ಇಂಕ್ಲೆ ಮಸ್ತ್ ಬೆನಿಫಿಟ್ ಅವನೊಂದು ಪಂಡಿರುತ್ತಲ್ಲ ಐಡದಕ್ಕೆನ್ನ ಒಂತೆಂತ ಕಮ್ಮಿ ಅವನು ಬತ್ತನು ದಯಪಂಡ ತುಲಿ ಇಂಕ್ಲೆಗೆ ನಿಕ್ಕುಲು ಉಮೇದು ಕೊರ್ನಾಂಡ ಮೇಡಮ್ ಎಂಕುಲು ಇರೆಗ್ ಸಪೋರ್ಟ್ ಮನ್ಪ ಇರ್ನ ಚಾನಲ್ ಎಂಕುಲು ಗ್ರೋತ್ ಮನ್ಪ ಎಂಕುಲು ಸಬ್ಸ್ಕ್ರೈಬ್ ಮನ್ಪ ಎಂಕುಲು ಈರ್ ಪಾಡ್ನ ಪ್ರತಿ ಒಂಜಿ ವಿಡಿಯೋಗು ಲೈಕ್ ಕೊರ್ಪ ಅನ್ಪನಕ ಲೈಕ್ ಎಂಕ್ಲೆ ಕೌಂಟ್ ಆಪುಜಿ ಫಸ್ಟೇ ಪಂತೇನು ಲೈಕ್ ಎಂಕ್ಲೆ ಕೌಂಟ್ ಆಡ ಲೈಕ್ನು ತೂನಕ ಎಂಕ್ಲಿಗೆ ಬಕಲಾತು ಉಮೇದು ಬರ್ಪನೋಕೆ ಬಕಲಾತು ಜನಕ್ಲಿಗೆ ಇಂಚಿನ ಗೊತ್ತುನ ಜನಕ್ಲಿಗೆ ಉಪಯೋಗ ಬೋಡು ಆಂಡ ಎದುರ್ದಕ್ಲಿಗೆ ಬೆನಿಫಿಟ್ ಆಯ್ರ ಬಲ್ಲಿ ರಡ್ಡನೆ ಪಂಡಯ್ಯ ನಾನಿ ಪಂದಿತ್ತೇನು ನಿಕುಲಂಜಿ ಜಾಯಿನ್ ಬಟನ್ ಒತ್ತು ನಾನು ಎನ್ನೆಟ್ಟು ಜಾಯಿನ್ ಅನ್ನೊಂದು ತುಲೆ ಜಾಯಿನ್ ಬಟನ್ ಒತ್ತು ನಾಡ ನಿಕ್ಲ ಪ್ರತಿವರಿಯನ ಕಮೆಂಟ್ಸ್ ಹೈಲೈಟ್ಸ್ ಹಾಕೊಂಡು ಓಕೆ ಒಂಜಿ ಬಾಕಿದಕ್ಲ ಕಮೆಂಟ್ಸ್ ಪಾಡ್ನಾಗ ಅಂಚೆನೆ ಪುಂಡು ಆಂಡ ಜಾಯಿನ್ ಬಟನ್ ಒತ್ತು ನಾಡ ಆ ಮೆಂಬರ್ ನಕಲ ಒಂದು ಹೈಲೈಟ್ಸ್ ಹಾಕೊಂಡು ಬ್ಲೂ ಕಲರ್ ಫಸ್ಟ್ ತಿಂಗಳು ಬ್ಲೂ ಕಲರ್ ಬಕ್ಕೊಂಜಿ ಸ್ಕೈ ಬ್ಲೂ ಕಲರ್ ಬಕ್ಕ ಆರೆಂಜ್ ಇಂಚ ಬರ್ಪುಂಡು ಪ್ರತಿ ಒಂಜಿ ತಿಂಗಳು ಪೋನಗ ಐಟ್ 99 ಇಡ್ದು ಪತ್ತಿನ 199 500 1000 ಇಂಚ ಪೂರ ಉಂಡು ಜಾಯಿನ್ ಬಟನ್ದ ಅವಲೇನು ಬಂದಿತ್ತೆ ನಿಕ್ಲು ಏರೆಗಾಡಲು ಒಂಜಿ ಇಷ್ಟೆತ್ತು ನಂಡ ಜಾಯಿನ್ ಬಟನ್ ಹೋಗ್ತಲೆ ಏರೆಗ್ಲ ಫೋರ್ಸ್ ಇಜ್ಜಿ ಆಮೇಲೆ ಏರೆಗ್ಲ ಫೋರ್ಸ್ ಮನ್ಪುಜೆ ದಾಯಗನ್ ಪನಗ ನಿಕ್ಲು ಒಂಜಿ ಕಮೆಂಟ್ಸ್ ಪಡ್ನ ಹೈಲೈಟ್ ಹಾಕೊಂಡು ನಿಕ್ಲು ಒಂಥರ VIP ಲಕ್ಕ ಹಾಪರ್ ಗೊತ್ತಾನ ಒಂಥರ ಸೆಲೆಬ್ರಿಟಿ ಲಕ್ಕ ನಿಕ್ಲು ಒಂಜಿ ಅಲ್ಪ ಫ್ಲಾಶ್ ಹಾಕೊಂಡು ಐಡ್ದಕ್ಕ ಯಾನ್ ಪಾಡ್ನಂಚಿನ ಪ್ರತಿ ಒಂಜಿದ ವಿಡಿಯೋದ ನೋಟಿಫಿಕೇಶನ್ ಉಂಡತ್ತ ನಿಕ್ಲೆಗೆ ಫಸ್ಟ್ ನಿಕ್ಲೆಗೆ ಬರ್ತೀನಿ ಬಕ್ಕ ನಿಕ್ಲೆಗೆ ಐಟ್ ಕೆಲವು ಪರ್ಕ್ಸ್ ಉಂಡು ಗೊತ್ತಾನ ಐಟ್ ಕೆಲವು ಇನ್ಸೆಂಟಿವ್ ಅವು ಒಂದು ಪೂರಪ್ಪುಂಡು ನಿಕ್ಲೆಗೆ ಸೊ ನಿಕ್ಲೆಗೆ ಏರ್ ಜಾಯಿನ್ ಬಟನ್ ಒತ್ತದು ಪರ್ ಮೆಂಬರ್ ನಕ್ಲು ಅಕ್ಲೆಗೆ ಫಸ್ಟ್ ದ ಪ್ರಿಫರೆನ್ಸ್ ಗೊತ್ತಾನ ಸೊ ನಿಕುಲ್ ದಾದಾನು ಒಂಜಿ ಕ್ವಶನ್ ಕೇಳಿನ ಫಸ್ಟ್ ದ ಪ್ರಿಫರೆನ್ಸ್ ಯಾನ್ ಅಕ್ಲಿಗೆ ಕೊಡ್ತೀನಿ ಏರಿಗೆ ಜಾಯಿನ್ ಬಟನ್ ಮೆಂಬರ್ಶಿಪ್ ಆಯ್ನ ಅಕ್ಲಿಗೆ ಸೊ ಅವಳೇ ಅಂತ ಬಂದಿತ್ತೆ ಅವಳ ಏರ್ಲೆಜ್ಜಿ ಕೆಲದಕ್ಕೂ ಜಾಯಿನ್ ಬಟನ್ ಭಾರಿ ಒಂಜಿ ಉಮೇದು ಸ್ಪಿರಿಟೆಡ್ ಜಾಯಿನ್ ಬಟನ್ ಒತ್ತೀರ ಒಂಜಿ ತಿಂಗಳು 2 ತಿಂಗಳು ಬರ್ತನೆ ಅಕ್ಲ ಪುದ ಅಕ್ಕಲು ಕಮೆಂಟ್ಸ್ ಪಡ್ನಾಗ ಅಲ್ಪ ಸ್ಟಾರ್ ತೋಜೆ ನಿತ್ತಿನ 3 ತಿಂಗಳು ತಾನೇ ಅಕ್ಕಲು ಅವು ಜಾಯಿನ್ ಬಟನ್ ಹಿಡ್ದು ಕತ್ತೇರು ಮೆಂಬರ್ಶಿಪ್ ಬುಡಿಯರು ಗೊತ್ತಾ ನಾನು ಬರೋಂದಿಲ್ಲ ಇರುತ್ತೆ ಅಂಚೆ ಪುರ ಹಾಕೊಂಡು ಓಕೆ ಸೊ ಹೆಂಕಾಂಡು ಯಾನು ಈತ ಜನಕ್ಲಿಗೆ ಫ್ರೀ ಅದು ಕೊರೊಂದಿಲ್ಲ ಈತ ಉನ್ಮಂತನಲ್ಲ ಜನಕ್ಲಿಗೆ ದಾಯಿದೆ ಒಂದು ಅವನು ಇಜ್ಜಿಂದು ಐಡ್ ಬಕ್ಕ ಯಾನು ಆ ಒಂಜಿ ವಿದ್ಯೆ ಏರಿಗೆ ಬೋರ್ಡ್ ಇಂಟ್ರೆಸ್ಟ್ ಏರಿಗೆ ಉಂಡು ಅಂಚಿನಕ್ಲಿಗೆ ಆ ಒಂಜಿ ಹೆಚ್ಚಿನ ಬಕ್ಕ ಕಮೆಂಟ್ಸ್ ಬಂದ್ರೆ ಸುರ್ಮಂತೀರಿ ಇಂಕ್ಲಿಗೆ ಇಂಚಿನ ಟೆಕ್ನಿಕ್ ಮನ್ಪುನ ಈತ್ ಬೆನಿಫಿಟ್ ಆತನು ಈ ಸ್ವಿಚ್ ವರ್ಡ್ ಯೂಸ್ ಮನ್ಪುನ ಇಂಕ್ಲಿ ಬೆನಿಫಿಟ್ ಆತನು ಮೇಡಮ್ ಅಂದು ಕೋಡೆತ್ತು ಮುರಣಿ ಇಂಚಿ ಏನು ಏನು ಬ್ಲಾಗ್ ಇಂಚಿ ಏನು ಹೀಲಿಂಗ್ ಕೋಡ್ ಕೊಡ್ತಿತ್ತೆ ನೆನಪುಪ್ಪು ನಿಕ್ಲಿಗೆ ಬ್ಯಾಕ್ ಪೇನ್ಗೆ ಕೇಂದಿನ ಪೊಂಜು ಪಂತಿನಕ್ಕೆ ಏನು ಬರ್ತದೆ ಬ್ಯಾಕ್ ಪೇನಿಂದ ಪಂತೆ ಯಾನಿ ಪುದರ್ಲ ಪಂಪಿಜೆ ನೀನಿ ಗೊತ್ತಾ ನಾವು ಅಕ್ಲಿ ತೂಪಿನಕ್ಲಿಗೆ ಅರ್ಥ ಆಪುನು ವಾ ಟೈಪದ ಜನಕುಲಿருந்து ಪಂತಿನಕ್ಲಿಗೆ ಏನು ಹೀಲಿಂಗ್ ಕೋಡೆಲ್ಲ ಕೊಡ್ತಿದ್ದೆ ಪಣ ಎಂಕ್ ಕನಿಕರ ಜಾಸ್ತಿ ಗೊತ್ತಂಡ ಅಂಚೆ ಏನು ಹೀಲಿಂಗ್ ಕೋಡೆಲ್ಲ ಕೊಡ್ತೆ ಮೂಜಿ ಆ ಒಂಜಿ ಹೀಲಿಂಗ್ ಕೋಡನ್ನು
ಕುಡುಂಜಿ ಸಬ್ಸ್ಕ್ರೈಬರ್ ಬರ್ತದ ಅರೆಗೆ ರೀಸೆಂಟ್ಲಿ ನನ್ನ ಚಾನಲ್ ತಿಕ್ಕಿನ್ಗೆ ಆ ಒಂಜಿ ಸಬ್ಸ್ಕ್ರೈಬರ್ ಬರ್ತದ ಅವೇನು ಯೂಸ್ ಮಾಡ್ತೀನಿ ಅರೆಗೆ ಒಂಜಿ ಕೊಲ್ಪು ಬರ್ತದ ಬೇರೆ ಬಗ್ಗೆರ ಲಕ್ಕೆರ ಪೂರ ಅವನಿಚ್ಚಾಂಟಿ ಅವು ಐಡ್ದಕ್ಕ ಮನದನಿ ಇಂಕ್ ಇಟ್ಟೆ ಒಂಜಿ ಅವೇ ಒಂಜಿ ವೀಡಿಯೋಗು ಕಮೆಂಟ್ಸ್ ಪಡ್ದಿರಿ ಇಟ್ ರಿಯಲಿ ವರ್ಕ್ಸ್ ಅಂದು ಅವೇ ನಾನು ಪಿನ್ ಕಮೆಂಟ್ ಬಂತದೆ ಏರೆಗನ್ನು ಮಂತದಿತ್ತೆ ಅನ್ನು ಅಕ್ಲು ಕೇಂದಿನಕ್ಲಿಗೆ ಅಕ್ಕಳು ಒಂಜಿ ಥ್ಯಾಂಕ್ಸ್ ಸಮೇತ ಆ ಒಂಜಿ ವೀಡಿಯೋಡು ಪಂಕ್ತಿಜೇರಿ ಬರ್ತದೆ ಬೇತೆ ಬೇತೆ ವೀಡಿಯೋಡು ಹಾರ್ಟ್ ಸಿಂಬಲ್ ಇಂಚ ಸಿಂಬಲ್ ಕೂಡ ಬರ್ಕೊಂಡು ಅಪ್ಪಗ ನರಮನಿನ ಮೆಂಟಾಲಿಟಿ ತುಲಿ ಒಂಜಿ ಥ್ಯಾಂಕ್ಸ್ ಇಜ್ಜಿ ಒಂಜಿ ಅವಲ ಫ್ರೀ ಇತ್ತೆದ ಕಾಲಡ್ ಏರ್ಲ ಫ್ರೀ ಕಲ್ಪದ ಕೊಪ್ಪು ಜರುವತಣ ಆಂಡ ಫ್ರೀ ಪಂದು ಕೊರ್ನ ಒಂಜಿ ಮನುಷ್ಯತ್ವ ಇಜ್ಜಿ ಒಂಜಿ ಅಕ್ಲೆಗೆ ಒಂಜಿ ಎಂಕೋ ಯಾನೊಂಜಿ ಪನ್ನಿನಿ ಕೊಂಜಿ ಮೇರೊಂಜಿ ಪಂಡಿರತ ಒಂಜಿ ಥ್ಯಾಂಕ್ಸ್ ಪನ್ಕ ಪಣ್ಣದು ಆ ಒಂಜಿ ಒಂದಿಜ್ಜಿ ಆ ವೀಡಿಯೋ ಇಜ್ಜೆ ಇಜ್ಜಿ ಕುಂಜುನ ಕಮೆಂಟ್ಸ್ ಯಾನ್ ಪನಿಯರು ಪೋಪಿನ ವಿಷಯದಾದಂದು ಪನ್ನಗ ವಾ ಟೈಪ್ದ ನರಮನಿಲಿರೋದು ಒಂದು ಪೂರ ಎಂಕ ಮೂಜಿ ತಿಂಗಳ ಅಂತೂ ಒಂದು ಅಬ್ಸರ್ವೇಷನ್ ಇಂಕಲ ಉಪ್ಪುಣತ ಇತ್ತೆ ನಮ್ಮಲ್ಲ ಮ್ಯಾನಿಫೆಸ್ಟೇಷನ್ ಮಂತ್ ಎಂಕಲು ವಿದ್ಯೆ ಕಲ್ತಿವಕ್ಕ ಇಂಕ್ಲೆ ಗೊತ್ತಾಪುಣ ಇಂಚ ಬಣ್ಣದು ಸೊ ಯಾನ್ ಅಡಿಗೆ ಸ್ಟಾಪ್ ಮಂತುಂದು ಇತ್ತೆ ಯಾನು ಐತ 7 ಚಕ್ರ ಆಕ್ಟಿವೇಶನ್ ಎಂಚ ಮನ್ಪುನು ಬಾಕಿದ ಪೂರ ಐತ ನಾಲೆಜ್ ಕೊರೊಂದುಲ್ಲ ಯಾನು ಮೇನ್ ದ್ಯಾನ್ ಕೊರೊಂದಿಜ್ಜೆ ದಯಪಣ್ಣ ಬೋರ್ಡ್ ಇತ್ತಿನಕುಲು ಎಂಕ್ ಅಲ್ಪ ನಂಬರ್ ಪಾಡೋಯ್ತುಲಿ ಡಿಸ್ಪ್ಲೇಡ್ ಅಲ್ಪ ಬರ್ತದೆ ಎಂಕ್ ಸಪ್ರೇಟ್ ಅದು ಬರ್ತದೆ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಇತ್ತಿನ ಕೇನೆ ನಿಕ್ರೆ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೋಡು ಕೊರ್ಪೆನ್ ಎನ್ನ ಕನ್ಸಲ್ಟೇಷನ್ ಫೀಸ್ ಪಂಡದು ಉಪ್ಪುಂಡು ಓಕೆ ದುಂಬಿಯಾನು ಮಾತೆರೆಗ್ಲ ಪಬ್ಲಿಕ್ ಅದು ಫ್ರೀ ಅದು ಕೊರೊಂದಿತ್ತು ತೋಜನ ಎಂಕ್ ಪುಗಾರ್ದಿರು ಮಸ್ತ್ ಎಟ್ಟೆವಾಡು ಇರು ನನಲಾತ್ ಗ್ರೋತಾಪರು ನನಲಾತ್ ಏರ್ಲ ಇತ್ತದ ಕಾಲೋಡು ಏರ್ಲ ಒಂದು ಜೇರುಂದು ಎಂಕನ ಮಸ್ತ್ ಖುಷಿ ಅಂಡು ಓಲ್ಲ ಸಬ್ಸ್ಕ್ರೈಬ್ ಅಂತದ್ದು ಎನ್ನ ಸಬ್ಸ್ಕ್ರೈಬರ್ ಕೌಂಟ್ ಜಾಸ್ತಿ ಆಪುನ ನಿನ್ನೆ ಹಣ ಇಜ್ಜಿ ಪ್ರೋಗ್ರೆಸ್ ಇಜ್ಜಿ ದಯಗಂದು ಪನ್ನಗ ಎಂಕ್ಲಿಗೆ ಆಜಿ ತಿಂಗಳು ಲೆಕ್ಕ ಪಡ್ಲೆ ನಿಕ್ಲು ಆಜಿ ತಿಂಗಳು ಪ್ರತಿಯೊಂದು ಎಂಕ್ ಇನ್ಸ್ಟಾಗ್ರಾಮ್ ಉಳ್ಳ ಕೆಲದಕ್ಕಲು ಪಾಸಿಟಿವ್ ಫೀಡ್ಬ್ಯಾಕ್ ಪಾಡ್ದಿನ ನೆಟ್ಟು ಪಾಡ್ದೇನು ಅಕುಲ್ ಪುರ ಎಂಡ ಕೋರ್ಸ್ದೆತ್ತನು ಪಂತಿನಂತ ರಿಸಲ್ಟ್ ಕಾರದೆತ್ತೆ ಅವುದೆತ್ತೆ ಒಂದುದೆತ್ತೆ ಅಂದು ಪುರ ಗೋಲ್ಡ್ ದೆತ್ತೆ ಅಂದು ಪಂಡದೆ ಅವೇನೆ ಅಂದೆತ್ತದ ನೆಟ್ಟು ಯೂಟ್ಯೂಬ್ದ ಕಮ್ಯುನಿಟಿ ಪೋಸ್ಟರ್ ಪಾಡೋ ನಿತ್ಯನು ಅಕುಲು ಪೂರ ಎನ್ನ ಫ್ರೀ ಅನ್ ಕಲ್ಪದ ಕೊರ್ತಿನ ವಿದ್ಯೆ ಇಡಕ್ಲಿಗೆ ರಿಸಲ್ಟ್ ಬೈದಿನ ಓಕೆ ಸೊ ಐಡ್ದಕ ಎದೋ ಜನಕ್ಕೆ ಎನ್ನ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಇಟ್ಲ ಬೆನಿಫಿಟ್ ಆಗ್ತನು ಮನಿ ಮ್ಯಾಗ್ನೆಟ್ ಇಟ್ಲ ಆಕ್ಲಿಗೆ ಹೆಚ್ಚಿನಕ್ಲಿಗೆ ಎದೋ ಜನಕ್ಕೆ ಫಿನಾನ್ಷಿಯಲಿ ಮಸ್ತ್ ಗ್ರೋತ್ ಆಗ್ತನು ಅಕುಲ ಪಂತೀರು ಅಕುಲು ಕಮೆಂಟ್ಸ್ ಬಂತಿದ್ದೀರು ಎಂಡ ಪಂತೀರು ಅಕ್ಕ ಇಂಕುಲು ಇಲ್ಲು ಕಟ್ಟ್ಯ ಬೊಕ್ಕ ಇಂಕಲ ದೇವಸ್ಥಾನ ಯಾನ್ ಮಂತ್ಯಾನು ಅಂಕಲು ಎಂಡ ಫೋನ್ ಪಂಪೇರು ಕಮೆಂಟ್ಸ್ ಪಂಪುಜೇರು ಇತ್ತೆ ನಮಕ್ ಯೂನಿವರ್ಸ್ ಈತ್ ನಮಕ್ ಕೇನೆ ಎಂಕ್ ಫಾರ್ ಎಕ್ಸಾಂಪಲ್ ಎನ್ನನೆ ಅನ್ ಪಂಪೆ ಯಾನ್ ಪ್ರತಿ ಒಂಜಿ ಕೇನೆ ಎಂಕ್ ಈಚ್ ಆ್ಯಂಡ್ ಎವ್ರಿ ಒಂದೇನು ಎಂಕ್ ಆ ಒಂಜಿ ಯೂನಿವರ್ಸ್ ಆಯನ ಬಾಬಾ ಗುರು ಪ್ರತಿಯೊಂದಿಲ್ಲ ಹಿಂಗೆ ಗುಮ್ಮಂತದಿರಿ ಪ್ರತಿವರೆಗೂ ಆಸೆ ಪುಣ್ಗೆ ಯೂಟ್ಯೂಬರ್ ಪನಿಮಕ್ಕೆ ಐಫೋನ್ ದೆತ್ತೊಂದು ನಮ್ಮದು ಯಾನ್ ಐಫೋನ್ಗಂದೆ ಮ್ಯಾನಿಫೆಸ್ಟ್ ಮಂತೆ ಎಂಕ್ ಇನ್ವೆಸ್ಟರ್ ಬರೋಡೆ ಪಂಡದು ಮ್ಯಾನಿಫೆಸ್ಟ್ ಮಂತೆ ಎಂಕ್ ಇನ್ವೆಸ್ಟರ್ ಬರ್ತಿವಕ್ಕೆ ಅನ್ನೋ ಒಂಜಿ ಮಲ ಡೀಲ್ ಆಯ್ಬೇಕು ಯಾನ್ ಐಫೋನ್ ದಿತ್ತೆ ಯೂನಿವರ್ಸ್ ವಾ ಟೈಪ್ಡ್ ನಮಕ್ ಜನಕ್ಲೇನು ಕನೆಕ್ಟ್ ಮಾಡ್ಕೊಂಡು ಪಂಡದು ಯಾನ್ ಕುದ್ದುದಾನೆ ಗೊತ್ತಾಂಡ ಪ್ರತಿ ಒಂಜಿ ಅನ್ನ ಆಶೆನು ಪ್ರತಿ ಒಂಜಿ ಒಂದೇನು ಮ್ಯಾನಿಫೆಸ್ಟ್ ಬಂತದ್ದು ಕೆಲದಕ್ಕೂ ನನ್ನ ಪೇರು ಮ್ಯಾನಿಫೆಸ್ಟ್ ಬಂತು ನನ್ನ ರಿಸಲ್ಟ್ ಅಂತ ಲೇಟ್ ಬರ್ಕೊಳೋದು ಐಟ್ ಇಂಟ್ರೆಸ್ಟ್ ಇತ್ತು ನಾನು ಜುನೂನ್ ಇತ್ತು ನಾನು ಎಂಕ್ ಐಫೋನ್ ಓಡಿತೀನಿ ದಯಪಡ ಎನ್ನ ಮಗನ ಮೊಬೈಲ್ಗೆ ಅನ್ ಕಾತೋದಿತ್ತೆ ಮಗ ಕೆಟ್ಟೆ ಕ್ವಾಲಿಟಿ ಅನ್ನ ಮೊಬೈಲ್ ಜೊತೆ ಕೊಡ್ತೆ ಎನ್ನ ಸ್ಯಾಮ್ಸಂಗ್ ಅದು ಕ್ಲಾರಿಟಿ ಇಚ್ಚಾನು ಸೊ ಎಂಕ್ ಎನ್ನ ಬ್ಯಾಂಗ್ಳೂರ್ ಅಮ್ಮಲ ಪಾಪ ಫ್ರೀ ಅದು ಜೊತೆ ಕೊಟ್ಟು ಕಂಡಿರು ಫ್ರೀ ಆಗಿ ನಮಗೆ ಬೊಡ್ಚೆ ಹಂಚಿನ ಕಂಡದು ಯಾನು ಎನ್ನ ಬತ್ತಿನ ಎನ್ನ ರಿಯಲ್ ಎಸ್ಟೇಟ್ದ ಡೀಲ್ದ ಕಾಸು ಎನ್ನ ಐಫೋನ್ ದೀದಿನ ಓಕೆ ಅವಳ ಎಂಚ ಒಂಜಿ ವಿಷಯ ನಿಕ್ಲಿಗೆ ಕಾಸು ಬರೋಡಾಂಡದ ನಮ್ಮ ಮ್ಯಾನಿಫೆಸ್ಟ್ ಮಂತ್ರ ಮಾತ್ರ ಈತ್ ಲಂಸಮ್ ಅಮೌಂಟ್ ಬರ್ಬೋದು ಐಕ್ ಪೂರ ಯೂನಿವರ್ಸ್ ನಮಕ್ ಕನೆಕ್ಟ್ ಮಂತ್ ಕೊಡ್ಬೋದು ಯೂನಿವರ್ಸ್ ಅವಕಾಶ ಮಂತ್ ಕೊಡ್ಬೋದು ಇನ್ವೆಸ್ಟರ್ ಒಲ್ ಪಡೆದು ಬರ್ತೀವಿ ಆಟೋಮ್ಯಾಟಿಕ್ ಬರ್ತೀರಾ ನಮ್ಮ ಐಕ್ ಮ್ಯಾನಿಫೆಸ್ಟ್ ಮಂತ್ನಾಗ ಬರ್ಪೇರು ಅಂಚ ಪ್ರತಿ ಒಂಜಿಲ ಯಾನೊಂಜಿ ಎಂಚಿನ ಏನುದಿತ್ತೆ ಟಚ್ ಉಡು ಅವು ಪೂರ ಪಟ್ಟ ಅಂದು ನಿಕ್ಲು ಕಣ್ಣೆದೊಡಿ ಅನ್ನ ಪೂರ ಒಂಜಿ ಮೂಜಿ 4 ತಿಂಗಳು ಪಿರವಾಗ ತೂಲೆ ಪ್ರೋಗ್ರೆಸ್ ತೂಲೆ ಅಪ್ಪದ ನಿಕ್ಲಿಗೆ ಕಣ್ಣಾರೆ ಗೊತ್ತಾಪು ದೇಪಣ್ಣ ನಾನು ಪ್ರತಿ ಒಂಜಿಲ ಮ್ಯಾನಿಫೆಸ್ಟ್ ಮಂತು ನಿತ್ಯ ಬಕ್ಕ ಅಂಚಿನ ನನ್ನ ಗುರುವಲ್ಲ ಇತ್ತು ಓಕೆ ಬಕ್ಕ ನಮ್ಮ ಫಸ್ಟ್ ಬಣ್ಣ ನಮ್ಮ ಹೃದಯ ಎಡ್ಡೆಬೋದು ಎದುರ್ದಕ್ಕಲ್ಲ ಎಡ್ಡೆ ಹೊಡ್ಪಣ್ಣದು ಏಪ ನಮ್ಮ ಇನ್ಯ ಮುಪ್ಪಡ್ದು ಇನ್ಯ ಅಪ್ಪಗ ನಿಕ್ಲೆಗೆ ನಿಕ್ಕಲು ಒಲ್ತುರು ದೋಡೆ ಮುಟ್ಟ ಪೋಪರ್ತುಲೆ ಎಡ್ಡೆ ಮನಸ್ಸು ದೀವೋಡು ಪ್ರತಿವರಿಲ್ಲ ಎಂಕ್ ಬೆನಿಫಿಟ್ ತಿಕ್ಕಣಾಂಡು ಯಾಂದೆ ಮುಕ್ಕಲಿಗೆ ಇಂಚ ಮನ್ಪುಡು ಅಂಚೆ ಏಪದಿಯರು ಆಕನ ರಿಸಲ್ಟ್ ಅಂತೆ ಲೇಟ್ ಓಕೆ ಐಡ್ದಕ್ಕೆನು ಬಕ್ಕಯ್ಯನು ಸಡನ್ ಸ್ಟಾಪ್ ಮಂತೆ ಕೊರ್ಪುನ ಟೆಕ್ನಿಕ್ಸ್ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೊಡ್ಪುರ ಅಂತೆ ಕಮ್ಮಿ ಮಂತೆನು ಐಡ್ದಕ್ಕೆ ಎಂಕ್ ಪೂರ ಕೋರ್ಸ್ಗೆ ಬರ ಸ್ಟಾರ್ಟ್ ಮಂತೇನು ಓಕೆ ಐಡ್ದಕ್ಕ ಎಂಕ್ ಇನ್ಸ್ಟಾಗ್ರಾಮ್ ಪೂರ ಮೆಸೇಜ್ ಪಡೋದು ಇಲ್ಲೇರು ಎಂಕ್ಲೆಗ್ ಈ ಟೆಕ್ನಿಕ್ ಡೇಟ್ ಆಯ್ತು ಕುಡೊರ್ತಿಗೆ ಅಲ್ಲಿಗೆ ಇಂಚಿನ ಪಿದೇವರು ಇಂಚಿನ
ಲೋನ್ ಅಂಡಿಗೆ ಒಂದು 10 ಲಕ್ಷದ ಮುಟ್ಟ ಲೋನ್ ಅಂಡಿಗೆ ಉಡಂಜಿಗೆ ಪಂದು ಕೊರ್ತಾರೆ ಅಕ್ಕ ಬಣ್ಣದು ಪಂಡ ಫ್ರೀ ಅಂತ ಪಂದು ಕೊರ್ಲೆ ಎಂದು ಪಂಡ ಬೆನಿಫಿಟ್ ಬೋರ್ಡು ನಿಕ್ಲೇಡು ಇರೇಡು ನಿಂಗೆ ಬೆನಿಫಿಟ್ ಬೋರ್ಡು ಆ ನಿಂಗೆ ಧರ್ಮಗ ಬೋರ್ಡು ಉಂಡು ಎಂಚ ಪನ್ಪೇರು ಮಾರ ಇಂಕ್ಲೇಡು ಎದುರ್ದಕ್ಲು ಇತ್ತೆ ಯಾನು ಪನೊಂದೆ ಪೋಪೇನೆ ಇಂಕ್ಲಿಗೆ ಎದುರ್ದಕ್ಲು ಒಂಜಿ ಫ್ರೀ ಕೊಪ್ಪೆ ಪಂಡಲ್ಲ ಬುಡ್ಚಿ ಯಾನು ಕಾಸು ಕೊರ್ದು ದೆತ್ತುನೆ ಇತ್ತೆಂಕ ಎನ್ನ ಅಮ್ಮನೆ ಬಂದಿದ್ದೀರಿ ಯಾನೇ ನಿಕ್ ಐಫೋನ್ ಕೊಪ್ಪೆ ಎನ್ನಲೆ ಕಡೆ ಗಿಫ್ಟ್ ನಿಕ್ ಎಂಕೆ ಇತ್ತಿತ್ತು ಕಮ್ಮಿಗೆ ಎಂಕೆ ಇಲ್ಲು ಮಂತ್ ಕೊರಿಯಾ ಪಣ್ಣದು ಎಂಕೆ ಬಿಸ್ನೆಸ್ ಆತನು ಯಾನು ರೀಸನೇಬಲ್ ರೇಟಿಗೆ ನಮಗೆ ಮಾರ್ದೇನು ಮೂಜಿಲ್ಲು ಅವು ಏತು ಪಂಡ್ರಲೇಜ್ ನೆಟ್ ಕಣ್ಣು ಬೂರ್ದು ಯಾನು ಕುಡ ಉಂದು ಅವ ಅಂಚಿನ ನರಮನಿನ ಕಣ್ಣು ಸೊ ಎಂಕ್ಲ ಆರ ಫ್ರೀ ಕೊಡ್ಪೇರೊಂದು ದೆತ್ತೊಂದೆಲ್ಲ ಆಂಡ ಎಂಕ್ ಡೀಲ್ ಆತಿನ ಕಾಸಿಗೆ ಐಫೋನ್ ಪೂರ ಕ್ಯಾಶ್ ಕೊರ್ದು ದೆತ್ತೊಂದೆ ಪ್ರತಿ ಒಂಜಿಲ ಈಚ್ ಆ್ಯಂಡ್ ಎವ್ರಿ ಒಂದುಲ ಕ್ಯಾಶ್ ಕೊರ್ದು ದೆತ್ತೊಂದೆ ದಯಪಂಡ ಎನ್ನ ಯೂನಿವರ್ಸ್ ಎನ್ನ ಕೈ ಬತ್ತದನ ಯಾ ನಂಬುದಿನ ದೇವರನ್ನ ಕೈ ಬತ್ತದ ಏಪ ನಮ್ಮ ಎಡ್ಡೆ ಉಳ್ಳಾಡ್ದು ಎಡ್ಡೆ ಆಪಗಲ್ಲ ಅಪ್ಪಗ ಖಂಡಿತ ನಿಕ್ಲಿಗೆ ಗೊತ್ತೇ ಪೂಜೆ ಅದ್ಭುತ ರೀತಿಯಲ್ಲಿ ಒಲ್ತು ದೋಡಿಬಿಟ್ಟು ಇತ್ತು ತುಳಿ ಉಳ್ಳಾಡಿ ಹೃದಯದ ಎಡ್ಡೆ ಬೋಡು ಸೊ ಅಂಚ ಐಡ್ದಕ್ಕ ಯಾನು ಬಕ್ಕ ಕಮ್ಮಿ ಮಂತೆ ಬಕ್ಕ ಈಗ ಕೋರ್ಸಿಗೆ ಜನ ಬೇರೆ ಸ್ಟಾರ್ಟ್ ಆಗಿದೆ ಸೊ ನಿಕ್ಲಿಗೆ ಏರೆ ಕಾಣಲ್ಲ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಆವಡು ಅತ್ತ ನಾನು ನಿಕ್ಲ ಕಾನ್ಫಿಡೆನ್ಷಿಯಲ್ ತೋ ಜನಕ್ಕೆ ಮಸ್ತ್ ಪ್ರಾಬ್ಲಮ್ ಉಪ್ಪುಂಡು ಹೆಲ್ತ್ ಇಶ್ಯೂ ಉಪ್ಪುಂಡು ಫಿನಾನ್ಷಿಯಲಿ ಪ್ರಾಬ್ಲಮ್ ಉಪ್ಪುಂಡು ಪಣ ಬ್ಲಾಕೇಜ್ ಉಪ್ಪುಂಡು ಕೆಲದಕ್ಲಿಗೆ ಬ್ಲ್ಯಾಕ್ ಮ್ಯಾಜಿಕ್ ಮಂತದ್ದು ಉಪ್ಪಿರ ಅವೇನು ಎಂಚ ರಿಮೂವ್ ಮನ್ಪುಣೊಂದು ಗೊತ್ತು ಪೂಜಿ ಸೊ ಐತ ಎಂಚ ರಿಮೂವ್ ಮನ್ಪುಣಂದಲ ಬಂದು ಗೊಪ್ಪೆ ಕಣ್ಣ ದೃಷ್ಟಿನ ಎಂಚ ಪುಣಂದಲ ಬಂದು ಗೊಪ್ಪೆ ಎಜುಕೇಷನ್ ಕೆಲದ ಜೋಕುಲು ಒಂದು ಕಲ್ಪನೆಟ್ಟು ಪಿರ ಉಪ್ಪಿರು ಅಂಚಿನ ಜೋಕ್ಲಿಗೆ ಎಜುಕೇಷನ್ಗೆ ಎಂಚ ಫೋಕಸ್ ಕೊರೋಡು ಎಂಚ ಕಾನ್ಸಂಟ್ರೇಷನ್ ಕೊರೋಡು ಎಂಚ ಮೆಡಿಟೇಷನ್ ಕೊಲ್ಲೋಡು ಆ ಪೂರ ಏನು ಬಂದು ಗೊಪ್ಪೇನ ಸಪೋಸ್ ಏರೆ ಕಾಣಲ್ಲ ಬೋಡಿತಿನ ಈಚ್ ಆ್ಯಂಡ್ ಎವ್ರಿ ಪ್ರಾಬ್ಲಮ್ಗೆ ಎಂಡ ಸೊಲ್ಯೂಷನ್ ಉಂಡು ಆಂಡ ಯಾನು ಎಂಚ ಎನ್ನ ಉಂದಿಕ್ಕು ಯಾನು ಎಂಚ ಕೊಲ್ದಿತ್ತದುಲ ಅವೇ ಟೈಪ್ ನಿಕ್ಕಲು ಫೋಕಸ್ ಇಂಟ್ರೆಸ್ಟ್ ಕೊಲ್ಲು ನಾಣ್ಣದ ಟಕ್ ಅಂದ ನಿಕ್ಲಿಗೆ ಪಟ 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 ಅಂದ್ರೆ ರಿಸಲ್ಟ್ ಬರೋದು ಪೋಪುನು ಒಂಜಿ ಬೇಡ ಶಾಲೆಡ್ ಟೀಚರ್ ಕೊರ್ಲಕ್ಕ ನೋಟ್ಸ್ನು ಬರೆಯಂದಿಲಕ್ಕನೆ ಪೋಣ ಐಟ್ ಜುನೂನೇ ಇಜ್ಜಿನ ಐಟ್ ಇಂಟ್ರೆಸ್ಟೇ ಕೊಡ್ಜಿನ ರಿಸಲ್ಟ್ ಅಂತ ಲೇಟ್ ಓಕೆ ಸೊ ಎಂಕ್ ತಿಕ್ಕುನಾಂಡ ದ್ಯಾಗ್ ನಿಕ್ಲಿಗೆ ಆಯ್ರ ಬಲ್ಲಿ ಪಣ್ಣದು ದಯಪಂಡ ಎನ್ನ ಲೈಫ್ ಸ್ಟೈಲ್ ಎನ್ನ ಒಂಜಿ ಇನ್ಸ್ಟಾಗ್ರಾಮ್ ಉಂಡು ಎತ್ತೋ ವರ್ಷೋಡ್ದು ಬಕ್ಕ ಪಾಪ ಎಂಜಿ ಇತ್ತು ತೂವೊಂದು ವಿಡಿಯೋ ಎತ್ತೋ ವರ್ಷೋಡ್ದು ಬಕ್ಕ ಹಿಂಗೆ ಇನ್ಸ್ಟಾಗ್ರಾಮ್ ಉಂಡು ಫೇಸ್ಬುಕ್ ಉಡು ಹೆಂಗೆ ಪಾಪ ಆ ಹುಡುಗಿ ತಿಕ್ಕದಿತ್ತಿನ ಎಲ್ಲಿ ಹುಡುಗಿ ನಾನು ಅಕ್ಕಂದೆ ಬನ್ಪಿನಿ ಇಂಚೋಗು ಎನ್ನ ಇನ್ಸ್ಟಾಗ್ರಾಮ್ ಉಂಡು ಮೆಸೇಜ್ ಪಡಿ ಅಕ್ಕ ಒಂದು ಈರೇನ ಪಂಡು ಧ್ಯಾನು 3-4 ಸಲ ಪ್ರೊಫೈಲ್ ಚೆಕ್ ಮಾಡ್ತದೆ ಅಪ್ಪಗೆ ಏನು ಸಪೂರ್ ಎತ್ತೀನಿ ಅಪ್ಪಗೆ ಎಂಟದ ಕಾಲೇಜಿ ಕೆಬಿತ್ತಲ್ಲ ಒಂಜಿ ಕರೆ ಮನೇಲಿ ಇತ್ತು ಗೊತ್ತಂಡ ಸೊ ಆಗ್ಲ ಒಂಜಿ ಆಶ್ಚರ್ಯ ಎನ್ನ ಬದಲಾವಣೆ ತೂತು ಅಪ್ಪಗ ನಿಕುಲು ಎನ್ನಲಿ ಎನ್ನ ಯಾನು ಓಲಿತ್ತಿನ ಒಲ್ತು ಮುಟ್ಟ ಚೇಂಜಸ್ ಬತ್ತೆ ಎನ್ನ ಇಂಚ ಲೈಫ್ ಗ್ರೋತ್ ಅವನು ಬತ್ತನು ಪಂಡದು ಉನ್ನದಲ್ಲ ಮ್ಯಾಜಿಕ್ ಬರ್ಪಿನತ್ತು ಒಂದು ಲಾ ಆಫ್ ಅಟ್ರಾಕ್ಷನ್ ದ ಯೂನಿವರ್ಸ್ ದ ಪೂರ ಆ ಒಂಜಿ ವಿದ್ಯೆ ಕಲ್ತಿಬೇಕ ಆ ಒಂಜಿ ವಿದ್ಯೆಡೆ 100% ಫೋಕಸ್ ಕೊರಿಬೇಕ ಎಂಕ್ ರಿಸಲ್ಟ್ ಟಪ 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 ಅಂದು ಬರ್ತನು ಇತ್ತೆನ್ನ ಎಷ್ಟೋ ಜನದ ಒಂಜಿ 80% ಜನಕ್ಕನ ಎನ್ನ ರಿಸಲ್ಟ್ ಬೈದಿನೇನು ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದೆ ಇಂಚ ಬ್ಯೂಟಿಫುಲ್ ಆದ ಬೈತಂತು ಲೆಕ್ಕಲಿ ರಿಸಲ್ಟ್ ಅಂಚಿನ ಪ್ರತಿ ಸೀಮನ ಬ್ಯಾಕ್ ಟು ಬ್ಯಾಕ್ ಎಡ್ಡ ರಿಸಲ್ಟ್ ಬರೋದಿತ್ತು ನಾವೇನು ಪಾಡೊಂದು ಉಲ್ಲೇನು ಗೊತ್ತಣ್ಣ ಸೊ ಅಂಚೆನೆ ಯಾನು ಲಾಸ್ಟ್ ಟೈಮ್ ಒಂಜಿ ಪಂದಿತ್ತೇನು ಒಂದು ಶ್ವೇತ ಬಣ್ಣದ ಪಂದಿತ್ತ ಸೊ ಅರಣ್ಯ ಯಾನು ಪಂದಿತ್ತಾನೆ ಮಸಾಲದ ಎಡ್ಡೆ ಫೇಮಸ್ ಆದಿತ್ತು ಪಂಡದು ವೈರಲ್ ಆದಿತ್ತು ನಂದು ಫೇಸ್ಬುಕ್ ಸೊ 6 ಲೈನ್ದ ಕೋರ್ಸ್ ದಿತ್ತೊಂದು ಓನ್ಲಿ 12 days ರಿಸಲ್ಟ್ ಬೈದನು ಅರ್ನ ಬ್ಯಾಂಕ್ ಇತ್ತಂಗೆ ಗೋಲ್ಡ್ ಪುರ ಪಂಡ ಆರು ಎರೆಗ ಒಂಜಿ ಬೇತೆಕ್ಲೆಗೆ ಕೊಡ್ತಿಂಗೆ ಕಷ್ಟಗು ಪಂಡದು ಅಕೋಲೆಗೆ ಅಲ್ಪ ಬ್ಲಾಕೇಜ್ ಬರೋದಿತ್ತು ಬುಡ್ಪಾದ ಕೊರ್ರೆ ಸೊ ಅವು ಬ್ಲಾಕೇಜಿನ ರಿಮೂವ್ ಅಂತದ್ದು ಬರ್ಪಲ ಕಾಯಿರೆ ನಮಗೆ ಸ್ವಿಚ್ ಬೋರ್ಡ್ ಕೊಡ್ದಿತ್ತೆ ಮಸ್ತ್ ಹೆಲ್ಪ್ ಆಂಡು ವಿದಿನ 16 ದಿನ ಶ್ವೇತಗೆ ಹೆಲ್ಪ್ ಆತು ನಾವು ಓಕೆ ಐಡ್ದಕ್ಕ ಫಿನಾನ್ಷಿಯಲಿ ಒಂಚೂರು ಗ್ರೋತ್ ಆಯ್ರು ಐಡ್ದಕ್ಕ ಫಿಶ್ ಮಸಾಲ ಮಂತೀರಿ ಫಿಶ್ ಮಸಾಲ ಅದ್ಭುತ ಆಯ್ನಂಚು ನನಗೆ ರಿಸಲ್ಟ್ ಬರ್ತನು ಕಸಿನ್ಗೆ ಆ ಸ್ಟೋರಿ ನಾನು ಪಂತೆ ನನಗೆ ಲಾಸ್ಟ್ ಮಂತದ ವೀಡಿಯೋ ಇಡ್ತಲ್ಲಿ ಕಸಿನ್ದ ಪಂಡದು ಕಸಿನ್ ಫೇಸ್ಬುಕ್ ಪಾಡ್ದು ಫೇಸ್ಬುಕ್ ಫುಲ್ ವೈರಲ್ ಆತಂಗೆ ಸೊ ಇನಿ ನಾನು ಎನ್ನ ಕ್ಲೈಂಟ್ ದಯಪಣ ಅರೆಗೆಡ್ಡ ಏನತ್ತದು ಅರ್ನ ತುಲಿ ಎಡ್ಡ ಮನಸ್ಸು ತುಲಿ ಅರೆಗೆಡ್ಡ ಏನತ್ತದು ಅರ್ನ ಕಸಿನ್ ಪಂಡಿರು ಎಂಕ್ ಎನ್ನ ಈತ್ ಚೇಂಜಸ್ ಬೈದನು ಈಲ ಟ್ರೈ ಮನ್ಪು ಪಂಡದು ಒಂದು ಎಡ್ಡೆ ಗುಣ ಆಗ್ತನು ಸೊ ಅರೆಗೋಸ್ಕರ ಯಾನಲ್ಲ ಎನ್ನಾಡ್ದ ಆಪಿನಂಗಿ ಎಲ್ಲಿ ಒಂದು ಅಳಿಲು ಸೇವೆ ಅಂತಂದಿಲ್ಲೇ ಅರ್ನ ಯಾನ್ ಫಿಶ್ ಮಸಾಲ ಪಂದಿತ್ತೆ ಯಾನ್ ವೇಟ್ ಯಾನಿಕ್ಲೆ ತುಪ್ಪ ಕಾಡೆಗೆ ದಿಕ್ಕದಿತ್ತೇರು ಕದ್ರಿಡು ಸೊ ಯಾನ ಎನ್ನ ಮಲ್ಲಮ್ಮಗೆ ಕೂದಿತ್ತ ಬರ್ನಾಗ ಹಾಕಲು ಲೇಟ್ ಆದಿತ್ತನು ಪಣ ಮುರಿದು ಬರೋದಿತ್ತೇರಿಗೆ ಅಂಚ ಬಕ್ಕ ಇಂಕ್ಲು ಕದ್ರಿಡು ಯಾನು ಕ್ಲೈಂಟ್ಸ್ ನಕ್ಲೆ ಇಂಪಾರ್ಟೆಂಟ್ ಕ್ಲೈಂಟ್ಸ್ ನಕ್ಲೆ ಯಾನು ಮೀಟ್ ಆಪಿನಿ ಕದ್ರಿಡು ಸೊ ಯಾನು
ಅಕ್ಲು ಬಂದಾಗ ಒಂತೆ ಲೇಟ್ ಉಣ್ಣತ್ತ ಪಂಡದು ಎಂಕ್ಲು ಎನ್ನ ಮಲ್ಲ ಮಗಲ್ನೇ ತಂದ್ಕೊಂಡಿದ್ದೆ ನಾನು ಅಂಚ ಅವಳು ಪಾನಿಪುರಿ ತಿಂದು ಪೊನ್ಗಲ್ ಪೊಂಜಿ 2-3 ಜನ ಲೇಡೀಸ್ ನಕ್ಲೆ ನಾನು ರೆಕಗ್ನೈಸ್ ಮಾಡ್ತೀರಿ ತೆಲ್ತೇರು ಸ್ಮೈಲ್ ಕೊರಿಯರ್ ಅಂಚ ಸೊ ಐಡ್ದಕ ಆರ್ಲ ಅರ್ನ ಅಕ್ಕನ ಮಗಲ ನೂರೇ ಬಂಗುಡೆ ಒಂಜಿ ಎತ್ತು ಒಂಜಿ ಪದ್ರಾಡುಪ್ಪು ನೂರೇ ಬಂಗುಡೆ ಪಾಪ ಕಟ್ ಮಂತದ್ದು ಕ್ಲೀನ್ ಮಂತದ್ದು ಕಂತು ಕೊಡ್ತೀರು ಅಂಚೆನೆ ಎಂಕೊಂಜಿ ರಡ್ಡು ತುಲೆ ಮಸಾಲ ಕನ್ನದೇರು ನೆತ್ತೆ ಅನ್ನ ಇಂಟ್ರೊಡಕ್ಷನ್ ಏನು ಪನ್ನೊಂದು ಪೊಪ್ಪೆನ್ ರಡ್ಡು ಮಸಾಲ ರಡ್ಡು ಕಟ್ಟಾಡು ಕನ್ನದೇರು ಒಂದು ಅರ್ಧ ಕೆಜಿದ ಮಸಾಲ ಒಂಜಿ ನಂಬರ್ ಪಾಡುವೆನ್ ಆ ನಂಬರ್ಗೆ ಒಂಜಿ ಕಾಂಟ್ಯಾಕ್ಟಲ್ಲಿ ತುಲೆ ಇತ್ತೆ ನೆತ್ತೇನೆ ಎಕ್ಸ್ಪ್ಲೇನ್ ಮಾಡ್ಪೇನು ಫಿಶ್ ಮಸಾಲ ರಡ್ಡು ಕಂದಿತ್ತೇರು ಇಂಚೆನ ಅರ್ಧ ಕೆಜಿದ ಒಂಜಿ ಅರ್ಧ ಕೆಜಿದ ಯಾನು ಕೊಡೆಯನ್ನ ಜೋಕ್ಲಿಗೆ ಗುರುವಾರ ಯಾನ್ ತಿನ್ಪುಜೆ ಸೊ ಎನ್ನ ಕಣ್ಣನಿಗ್ಲ ಎಲ್ಲಿ ಮಗಗ್ಲ ಒಂಜಿ ಒಂದೆತ್ತ ಒಯ್ತ ನೆತ್ತೇನು ಬಂಗುಡೆ ಪಾಡ್ದ ಅದು 500 ಬಂಗುಡೆ ಕಂದಿತ್ತಿರತ್ತ ಆಯ್ತು ಒಂಜಿ ಕಜಿಪ್ ಅಂತದೇನು ಶೋಕು ಫಸ್ಟ್ ಕ್ಲಾಸ್ ಕಜಿಪಾತ ನೈಟ್ ಓಕೆ ನೆಟ್ ಪಣ್ಣದ ಅದು ಪಣ್ಣ ಸ್ಪೆಷಾಲಿಟಿ ನೆಕ್ ನಿಕುಲು ತಾರಾಯಿ ಪಾಡ್ರೆಜಿ ಪ್ರತಿ ಒಂಜಿ ಈಚ್ ಆ್ಯಂಡ್ ಎವ್ರಿ ಇಂಗ್ರೀಡಿಯೆಂಟ್ಸ್ ನೆಟ್ ಉಂಡು ಓಕೆ ಉಂದಿತ್ತ ಕಾಲಿ ಅರೆಪುನ್ ಬರ್ತದೆ ನೀನು ಶುಕ್ರವಾರ ಎಂಕ್ದಲ್ಲ ನೆಟ್ದಲ್ಲ ಮೀನುದಲ್ಲ ಮಿಕ್ಸ್ ಇಜ್ಜಿ ಅಂತ ಪನ್ಪಿನಿ ಅನ್ನಿಕ್ಲಿಗೆ ನೆಟ್ ಪೂರ ಇಂಗ್ರೀಡಿಯೆಂಟ್ಸ್ ಉಂಡು ಒಂದೊಂಜಿ ಕಾಲಿ ಅರೆಪು ಬೇಯ್ನಗನೆ ಆತ್ತು ಪರಿಮಳ ಉಂಡು ನಿಕ್ಲೆಗ್ ಮನ್ಪೊಡಿತ್ತಿನ ಬೇಲೆಂಡ ದಾಲಜಿ ಒಂದು ಆಫೀಸ್ ಪೂರ ವರ್ಕ್ ಪೋಪು ನಕ್ಲಿಗೆ ಬ್ಯಾಚುಲರ್ಸ್ ನಕ್ಲಿಗೆ ಪೂರ ಪಂತಿನ ಮಸಾಲ ಉಂಡು ಫಸ್ಟ್ ಕ್ಲಾಸ್ ಉಂಡು ಓಕೆ ನೆಕ್ ಕಾಲಿಂಜಿ ಕಾಯಿ ಮುಂಚಿ ಬೊಕ ಎಲೆಲ್ಲಿ ಟೊಮೆಟೊ ಬೊಕ ಬೇಸೊಪ್ಪು ಪಾಡ್ದು ಬಿರ್ಕದು ಗುಡ್ನಾಡು ಬೊಕ ಆಯ್ಕೆ ಮೀನು ಪಾಡ್ದು ಒಂದು ಹದೊಟ್ಟು ನೀರು ಪಾಡ್ದು ನಿಕ್ಲೆ ದಪ್ಪ ಪಡ್ತು ನನ್ನ ದಪ್ಪ ಗಸಿದೀವಲ್ಲಿ ಅತ್ತ ನನ್ನ ನೀರು ಪಾಡ್ದು ಹದ ಪಾಡಲಿ ಉಪ್ಪು ಪುಳಿ ಖಾರ ಪೂರ ಉಂಡು ನೆಟ್ಟು ಉಪ್ಪುಲುಂಡು ಓಕೆ ಸೊ ನಿಕುಲು ಉಪ್ಪು ರುಚಿಗೆ ತಕ್ಕಷ್ಟು ಉಪ್ಪು ತೂದು ಮನ್ಪಲೆ ನೀರು ಅಂತೆ ತೆಲ್ಪು ಹೊಡಿತು ನನ್ನ ಒಂತೆ ನೀರು ಪಾಡೋಲಿ ಸೊ ಭಾರಿ ಫಸ್ಟ್ ಕ್ಲಾಸ್ ಉಂಡು ಎಂಕಂತ ಮಸ್ತ್ ಖುಷಿ ಅಣ್ಣ ನನ್ನ ಕಣ್ಣನಿಗೆ ಪನವಿತ್ತಿದ್ದ ಪಣ್ಣ ಕಣ್ಣನಿಗೆ ಸಾಧಾರಣದ ಪುರ ಮೆಚ್ಚಿಗೆ ಹಾಕುಜಾರಿಗೆ ಅಣ್ಣ ಮುಲ್ಪಡ್ದು ಕೊತ್ತಿನಗನೆ ಪಂಡೇರು ಫಸ್ಟ್ ಕ್ಲಾಸ್ ಉಂಡು ಆ ಒಂಜಿ ಟೇಸ್ಟ್ ಎನ್ನ ಅಮ್ಮ ಎನ್ನ ದೊಡ್ಡ ಮಂತೊಂದಿತ್ತಿಲ್ಲ ಕೊಂಡು ಫ್ಲೇವರ್ ನಾನು ಎಲ್ಲ ಟೇಸ್ಟ್ ಮನ್ಪೋಡು ಅಣ್ಣ ಪರಿಮಳ ಎಡ್ಡೆ ಉಂಡು ಗೊತ್ತಾಂಡ ಸೊ ಒಂದಿನ ತರಕಾರಿಗಳ ಯೂಸ್ ಮನ್ಪಲಿಗೆ ಅಣ್ಣ ಯಾನಿಕ್ಲೆ ಸಜೆಸ್ಟ್ ಮನ್ಪೆ ಮೀನಿಗೆ ಯೂಸ್ ಮನ್ಪಲೆ ಪಣ್ಣದು ಒಂದಿನ ನಾನು ಎಲ್ಲೇ ಗದೀತೆ ಎಲ್ಲ ಶನಿವಾರ ಎಲ್ಲೇ ಗದೀತೆ ಓಕೆ ಸೊ ಫಸ್ಟ್ ಕ್ಲಾಸ್ ಉಂಡು ಏರೆಗಾಣನ ಬೋರ್ಡ್ ಇತ್ತು ನಂಡ ನಿಕ್ಲಿಗೆ ಎನ್ನ ಡಿಸ್ಪ್ಲೇ ಇತ್ತಿನ ನಂಬರ್ಗೆ ಕಾಲ್ ಮನ್ಪ್ಲೆ ಒಂದು ಅರ್ನನಿ ಶ್ವೇತನನಿ ನಂಬರ್ ಅರೆಗೆ ಒಂದು ಕಾಂಟ್ಯಾಕ್ಟ್ ಮಂತ್ ನಂಡ ಆರು ನಿಕ್ಲಿಗೆ ಒಲ್ಪ ಬತ್ತದ ಕಲೆಕ್ಟ್ ಮನ್ಪೋಡು ನಾನು 6 ಇತ್ತಿನಲ್ಪ ಪೋದಲ ನಿಕ್ಲಿಗೆ ಕಲೆಕ್ಟ್ ಮನ್ಪೊಲಿ ಹಾಫ್ ಕೆಜಿಗೆ 80 ಉಪ್ಪುಂಡು 1 ಕೆಜಿಗೆ 160 ಉಪ್ಪುಂಡು ಓಕೆ ಸೊ ಒರಿಯಗಾಂಡ ಒಂಜಿ 2 ಜನ ಮೆಂಬರ್ ನಕ್ಲಿಗಾಂಡ ಒಂಜಿ 3 ಸಲ ಈ ಅರೆಪನ್ನ ಯೂಸ್ ಮನ್ಪೊಲಿ 3 ಸಲ ಒಂಜಿ 2 ಜನ ಕಣನಿ ಬಡಿ ತಿತ್ತನಂಡ 3 ಸಲ ಅರೆಪು ಮನ್ಪೊಲಿ ಫ್ರೀಸರ್ಡ್ ಇದು ಬುಡ್ನಾಂಡ ದಾಲಾಪುಜಿ ಅರೆಪು ಆತು ಫ್ರೆಶ್ ಉಂಡು ಪರಿಮಳ ತುಲೆ ಪಾಡೆ ಕೊಡ್ತೀನಿ ಇನ್ನಿಲ್ಲ ಆತು ಪರಿಮಳ ಉಂಡು ಒಂದೇ ನಾನು ಎಲ್ಲಿಗೆ ದೀಪೆ ಅಂದೆ ಇಂಕೆ ಎಲ್ಲಿಗೆ ಮೀನೆಲ್ಲ ಉಂಡು ಖಾಲಿ ಅನ್ನ ನಾನು ಮಾತ್ರ ಹಾಕ್ಲಿಕ್ಕೆ ಮಂತದೀನಿ ಅನ್ನ ಕಣ್ಣನಿಗೆ ಬಕ್ಕ ಸೋನುಗು ಅಂಚ ಐಟ್ ಉಂಡು ಎಲ್ಲಿಗೆ ಅನ್ನ ಮನ್ಪೆ ಪಣ್ಣದು ಅಂಚ ಏರೆಗಾಂಡಲ ಬೋಡಿತು ನನ್ನ ಪಲ್ನೆ ತುಲೆ ಶ್ವೇತನ ಫಿಶ್ ಮಸಾಲದ ಒಂಜಿ ಇಲ್ಲಿ ಒಂಜಿ ಕ್ಲಿಪ್ಪಿಂಗ್ಸ್ ಪಾಡುವೆ ನೆಟ್ ಪಾಡುವೆ ತುಲೆ ಕೊಂಜಿ ಖುಷಿತ ವಿಷಯದ ಅದಂದು ಪನ್ನಗ ಎನ್ನಡ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಒಂಜಿ ಎಂಕೊಂಜಿ ಡಾಕ್ಟರ್ ಒಂಜಿ ಆರ್ಡರ್ ಕೊಡ್ದಿತ್ತಿರು ಓಕೆ ಸೊ ಆರು ಬಾಂಬೆದಾರೆ ಆ್ಯಕ್ಚುಲಿ ಸೊ ಅರ್ನ ಒಂಜಿ ಇಂಚಿನ ಒಂಜಿ ಬೇಲೆಲ್ಲ ಇತ್ತನ್ಗೆ ಅವ ಒಂಜಿ ಫುಲ್ಫಿಲ್ ಆಂಡ್ಗೆ ಅಂಚ ಅಜ್ಜಗ ಒಂಜಿ ಪರಕೆ ಪಾಡ್ರೆಲ್ಲ ಬತ್ತದಿತ್ತಿರು ನಮ್ಮ ಕುಡ್ಲಗ್ ಅಂಚೆನೆ ಒಂಜಿ ಹ್ಯಾಂಡ್ ಡೆಲಿವರಿ ಮನ್ಪ್ಲೆ ಮೇಡಮ್ ಬಂದಿತ್ತಿರು
ಅಂಚೆ ಕಾರ್ ತಿಕ್ಕಿರು ಮಸ್ತ್ ಖುಷಿ ಆಪುಂಡು ಸರ್. ಇಂಕ್ ಒಂಜಿ ಡಾಕ್ಟರ್ಸ್ ನಕುಲ ಎನ್ನ ಕೈಟ್ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ದೆತ್ತೊಂಡಿರು ಮನಿ ಮ್ಯಾಗ್ನೆಟ್ ಮಸ್ತ್ ಖುಷಿ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಸರ್. ಹಿಂಗೆ ಮಸ್ತ್ ಪ್ರೌಡ್ ಫೀಲ್ ಆಪುಂಡು ದೇಪಂಡ ಮಸ್ತ್ ಎಜುಕೇಶನ್ ಇತ್ತಿನಕುಲ ಎಜುಕೇಟೆಡ್ ನಕುಲ ಅಕ್ಲೆ ಪಂಡ ಐತ ನಾಲೆಜ್ ಉಂಡು ಅಂಚಾದು ಅಕುಲು ಬತ್ತದ ನನ್ನ ಮೀಟದು ಎಂಡ ದೆತ್ತೊಂಡಿರತ್ತ ಮಸ್ತ್ ಇನಿ ಎನ್ನೊಂಜಿ ಅದೇನಿ ಬತ್ತು ಬಟ್ಟಡೆ ಬಾಡ್ದು ಒಂಜಿ ಕಜಿಪ್ಪನ್ ಪೆರೊಂಡು ನುಪ್ಪು ಪಾತನು ಆಲ್ರೆಡಿ. ಸೊ ಅಂಚ ಐಡ್ದಕ್ಕ ನಿಕ್ಲಿಗೆ ಒಂಜಿ ಇನಿ ಒಂಜಿ ಎಲ್ಲಿ ಒಂಜಿ ಟಿಪ್ಸ್ ಬಂದು ಕೊಪ್ಪಾನ ದಾಯಪಂಡ ಶುಕ್ರವಾರಗೊಂದು ಹೆಚ್ಚಿನಕ್ಲು ಕಾತೊಂದು ಪೆರು ತಕ್ಲಿಗೆ ತುಲೆ ಒಂಜಿ ₹100 ನೋಟು ಪತ್ತೊಲ್ಲೆ. ಆ ಒಂಜಿ ₹100 ನೋಟು ಪತ್ತದು ಆಯ್ತಾ ಆ ಒಂಜಿ ಪಿಕ್ಚರ್ ಒಂದೇ ನೋಟುಡು ಏತ್ ಅಕ್ಷರ ಉಂಡು ಎಂಚಿನ ಪ್ರತಿ ಒಂಜಿ ಈಚ್ ಆ್ಯಂಡ್ ಎವ್ರಿ ಮುಂದೇನು ನೋಟು ಇಂಚ ತೂಲೆ ಫುಲ್ಲು ಐಟ್ ನಂಬರ್ಸ್ ಉಪ್ಪುಂಡು ಐಟ್ ಫೋಟೋ ಉಪ್ಪುಂಡು ಎಂಚಿನ ಉಂಡು ಈಚ್ ಆ್ಯಂಡ್ ಎವ್ರಿ ಮುಂದೇನು ನೋಟುನು ತೂಲೆ. ಓಕೆ ನೋಟುನು ತೂದಾಯ್ಬಕ್ಕ ಐಡ್ದಕ್ಕ ಒಂಜಿ 5 minutes ಕಣ್ಣು ಮುಚ್ಚಿಲಿ. ಕಣ್ಣು ಮುಚ್ಚುದು ಯೂಶುವಲೈಸ್ ಮನ್ಪುಲಿ ನಿಕುಲು ಆ ಒಂಜಿ ನೋಟುಡು ದಾದ ತೂತಾರು ಏತ್ ನಂಬರ್ಸ್ ಎಂಚಿನ ಗಾಂಧಿನ ಪಿಕ್ಚರ್ ಉಪ್ಪುಂಡು ಐಟ್ ಎಂಚಿನ ಉಂಡು ಅವೇನು ಪೂರ ಒಂಜಿ ಯೂಶುವಲೈಸ್ ಮನ್ಪುಲಿ ಮೈಂಡ್ ಐಡ್ದಕ್ಕ ನಿಕ್ಕುಲು ಬಾಯ್ಡ್ ಪನೋಡಿತ್ತಿನ ವಿಷಯದಾದನ್ನು ಪನಗ ಐ ರಿಸೀವ್ಡ್ 50,000 ಮನಿಯಾ ಅತ್ತು ನಡ 1,000 ಮನಿಯಾ ಅತ್ತು ನನ್ನ 2,000 ಮನಿಯಾ ಏತ್ ಮನಿ ಮುಂದೇನು ನಿಕ್ಕಲು ಬಾಯ್ಡ್ ಪನೋಡು ಯೂಶುವಲೈಸ್ ಮನ್ಕೊಡು ನಿಕ್ಕಲು ನೋಟುಡು ತೂತಿನ ಅರ್ಜೆಂಟ್ ಎಂಡು ಮುರಣಿ ಸಬ್ಸ್ಕ್ರೈಬರ್ ಪಂಡಿರಿ ಇಂಕ್ಲಿಗೆ ಅರ್ಜೆಂಟ್ ಕಾಸು ಆರ್ಡರ್ ಪಂಡದು ಗೊತ್ತಾಂಡ. ಸೊ ಅರ್ಜೆಂಟ್ ಕಾಸು ಇತ್ತಿನಕ್ಲಿಗೆ ಅದೇ ಒಂದು ಇಂಟ್ರೆಸ್ಟ್ ಮಂತನಾಡ ವಿದಿನ್ 24 hours ಕಾಸು ತಿಕ್ಕೊಂಡು ಒಂದು ನಾನು ಚಾಲೆಂಜ್ ಪಡ್ದು ಕಂತ ಮಿತ್ತರು ಒಂಜಿ ಟ್ರಸ್ಟ್ ದಿನ ಖಂಡಿತವಾದ್ಲ ಒವೇ ಒಂಜಿ ಒಂದುಲ ಅದ್ಭುತ ರೀತಿಯಲ್ಲಿ ವರ್ಕ್ ಆಪುನು. ಸೊ ಈ ನೋಟುದ ಏನು ಪಂಡತ ₹100 ನೋಟು ₹100 ಆವಡು ₹500 ಆವಡು ಯೂಶುವಲೈಸ್ ಮನ್ಪ್ಲೆ ಮೈಂಡ್ ಹಿಡ್ಕೊಳ್ಳೋದು ಯೂಶುವಲೈಸ್ ಮನ್ಪ್ಲೆ ಒಂದೇನು ಈತು ತೂತಿನ ನಂಬರ್ಸ್ನು. ಓಕೆ ಸೊ ಐಡ್ದಕ್ಕ ನಿಕ್ಕುಲು ನಿಕ್ಲಿಗೆ ಆ ದಿನ 24 hours ಏತು ಕಾಸು ಬೋಡುತ್ತಲ್ಲ ಅವೇನು ಬಾಯ್ಡ್ ಪನ್ನೆ ಐ ರಿಸೀವ್ಡ್ 50,000 ಮನಿ ಅತ್ತು ನಾಡ ಐ ರಿಸೀವ್ಡ್ 1 lakh ಮನಿ ಐ ಆಮ್ ರಿಸೀವಿಂಗ್ ಲಾಟ್ಸ್ ಆಫ್ ಮನಿ ಅಂಚೆ ನಿಕ್ಲಿಗೆ ದಾದ ಕೂಡ ಐತ ರಿಲೇಟೆಡ್ ಅವು ಆಲ್ರೆಡಿ ನಿಕ್ಲಿಗೆ ರಿಸೀವ್ ಆಯ್ಲಕಪ್ಪ ನೋಡು ಎಂಕ್ ಈತ್ 50,000 ತಿಕ್ಕಳು 24 ಗಂಟೆದಲ್ಲಿ ಎಂಕ್ 50,000 ತಿಕ್ಕಳು 24 ಗಂಟೆದಲ್ಲಿ ಎಂಕ್ 1 ಲಕ್ಷ ತಿಕ್ಕಳು ಮುಂದೇನು ಪ್ರೆಸೆಂಟ್ ಟೆನ್ಸ್ ಮಂತ್ ಪಂಡಾಂಡ ಆಲ್ರೆಡಿ ನಿಕ್ಲೆ ತಿಕ್ಕಿಲಕ ಯೂನಿವರ್ಸ್ಗೆ ಪಾಸಿಟಿವ್ ಆದ ವೈಬ್ರೇಷನ್ ಕೊರ್ನಾಂಡ 100% ರಿಸಲ್ಟ್ ಅಂತೂ ನಿಕ್ಲೆಗೆ ಅತ್ಯಾಶ್ಚರ್ಯ ಹಾಕೊಂಡಕ ನಿಕ್ಲೆಗೆ ಯಾನು ಪಣ ಮುಚ್ಚಿದಿನ ಬಾಗಿಲನ್ನು ಓಪನ್ ಮಂತದ ಕೊರೊಂದುಲ್ಲೆ ಬತ್ತಿನ ಅವಕಾಶನು ಆಹ್ವಾನ ಮಂತೊಂದುಲ್ಲೆ ಪಂಡದ ಕನ್ನಡ ಇಂಗ್ಲೀಷ್ ತುಳುಟು ನಿಕ್ಕಲು ಪನಂದುಪ್ಪುಲೆ ಬಾಯ್ಡ್ ಪನಂದುಪ್ಪುಲೆ ಯೂಶುವಲೈಸ್ ಒಂದೇತ ಮಂತದರತ ಈ ನೋಟುದ ಐದ ಕಂಚ ಪನ್ಪಿನಿ ಎಂಕ್ 24 ಗಂಟೆದೊಲೆ 50,000 ತಿಕ್ಕುನು ಎಂಕ್ 24 ಗಂಟೆದೊಲೆ 1 ಲಕ್ಷ ತಿಕ್ಕುನು ನಿಕ್ಲಿಗೆ ಏತ್ ಅಮೌಂಟ್ ಕೊಡು ಆ ಒಂಜಿ ಅಮೌಂಟನ್ನು ಬಾಯ್ಡ್ ಪನಂದುಪ್ಪುಲೆ. ಓಕೆ ಐಡ್ದಕ್ಕ ನಿಕ್ಕುಲು ಆ ಒಂಜಿ ನೋಟುನು ಓ ನೋಟು ತೂತಾರ ಆ ಒಂಜಿ ನೋಟದ ಒಂದೇನು ಯೂಶುವಲೈಸ್ ಮಂತು ತೂಡು ಜಸ್ಟ್ ಆಕರ್ಷಕ ತೂದು ಅಲ್ಪ ತೂಡು ಎಂಕ್ಲೆಗೆ ಯೂನಿವರ್ಸ್ 24 ಗಂಟೆದಲ್ಲಿ ಎತ್ತದು ಕೊರ್ಕೊಂಡು ಬಣ್ಣದು ಐಡ್ದಕ್ಕ ನಿಕ್ಕುಲು ದಾದ ಮ್ಯಾನಿಫೆಸ್ಟ್ ಮಾಡ್ದರು ಅವೇನು ಲೆಟ್ ಇಟ್ ಗೋ ಮನ್ಕೊಡು ಬಿಡೋಡು ಐಡ್ದಕ್ಕ ನಿಕ್ಲಿಗೆ 24 ಗಂಟೆದಲ್ಲಿ ಕಾಸು ಮೀನಿ 10 ದಿನ ಬಕ್ಕ ಬನ್ನಿ ಮುಂದೆ ನನಗೆ ಖುದ್ದು ನಿಕುಲು ಮಂತುಲೆ 24 ಗಂಟೆದಲ್ಲಿ ನಿಕುಲು ಮ್ಯಾನಿಫೆಸ್ಟ್ ಮಂತಿನ ಕಾಸು ಬರ್ಪುಂಡಿ. ಓಕೆ ಅಂಚೆನೆ ಲಾಸ್ಟ್ ಟೈಮ್ ಒಂಜಿ 3 ನಂಬರ್ ಕೊಡ್ತಿತ್ತೇನು ಲೈನ್ ಡೇ ಬರೆಯರೆ ತಿತ್ತು ಅವು ಮನಿ ಫ್ಲೋ ನಂಬರ್. ಆ ಮನಿ ಫ್ಲೋ ನಂಬರ್ ಉಂಡತ್ತ ಡೈಲಿ ಕೆಲದಕ್ಲಿ ನೆನಪುಪ್ಪುಜಿಗೆ ನಿಕ್ಲಿ ಮೀದಾನಾಗ ಒರೆಸದು ಪೊಂಡ ಕೂಡ ಬರೀಲಿ ಐಟ್ ಹಾಪು ನಂಚಿನ ನಂಬರ್ಸ್ ತುಲೆ ಮನಿ ಫ್ಲೋ ನಂಬರ್ ಅದ್ಭುತ ನಂಚಿನ ಈ ಪುರ ಹೀಲಿಂಗ್ ಕೊಡೋಡು ರಿಸಲ್ಟ್ ಬರ್ಪುಂಡು. ಸೊ ಅದ್ಭುತ ಏರ್ನ ಲೈಫ್ ಡಾಂಡ್ ಅಪ್ಲಂಗೆ ಎಡ್ಡೆ ಮನಸ್ಸದಕ್ಲು ಬರ್ತದೆ ಎಂಕ್ ಫೀಡ್ಬ್ಯಾಕ್ ಕೊಡ್ಪೇರು ಆ ಎಡ್ಡೆ ಮನಸ್ಸದಕ್ಲ ಫೀಡ್ಬ್ಯಾಕ್ ಬರ್ತದೆ ಕಮ್ಯುನಿಟಿ ಪೋಸ್ಟ್ ಸ್ಕ್ರೀನ್ ಶಾಟ್ ಇತ್ತು ಪಾಡ್ವೆ. ಸೊ ಏನು ಪಂಡೆ ತಾರೆ ಗೊಂಜಿ ಮಸ್ತ್ ಹೆಲ್ಪ್ ಆಂಡಿಗೆ ಪಂಡದು ಬ್ಯಾಕ್ ಪೇಯ್ನ್ದ ಹೀಲಿಂಗ್ ಕೊಡ್ದಿತ್ತು ನಿಂಗೆ ಹೆಲ್ಪ್ ಆಂಡದು ಅರ್ನ ನೀ ಕೂಡ ನಿಂಗೆ ಹಾಡೆ ಒಂಜಿ ಕೂಡ ಬರ್ತದೆ ನಿಂಗೆ ಪಾಪ ವಾಟ್ಸಪ್ ಆಯ್ತು ದುಮ್ಮನ ನಿಂಗೆ ಕಾಲ್ ಮಂತದ್ದು ಇತ್ತೇರು ಮೇಡಮ್ ಈ ಪೂರೆಲ್ಲ ಒಂಜಿ ಜಾಯಿನ್ ಬಟನ್ ಒತ್ತಲ್ಲ ಈ ರೀತಿ ಹೆಲ್ಪ್ ಮಂತಂದಿಲ್ಲ ಅಕ್ಲೆ ಜಾಯಿನ್ ಏನು ಪಂಡೇನು ಪಂಪುನ ಪೂರ ಪಂದಿತ್ತೆ 4 ತಿಂಗಳು ದುಂಬುದ ತೂಲೆ ಅನ್ನ ವೀಡಿಯೋ ಅಪ್ಪ ಇರಿ ಗೊತ್ತಾಪುಂಡು ಅಂಡ ಒರಿಲ ಜಾಯಿನ್ ಬಟನ್ ಒತ್ತುಜಿ ಇವಾಗ ನಮ್ಮ ಕೇರಿಲ್ಲ ನಟ್ಟದು ಪಂಪುನಂಚಿನ ಸೀನೇಜ್ಜಿ
ಇಷ್ಟ ಇತ್ತು ನಾನು ಮನ್ಪೇರು ರಿಯಲ್ ಫ್ಯಾನ್ಸ್ ಅಂಡ ಒತ್ತೇರು ಈಜಿ ನನ್ನ ಬಿಡ್ಚಿನ್ ಅವಲೇ ಯಾನಂಜಿ ಪನ್ಪೇನು ಜಾಯಿನ್ ಬಟನ್ ಉತ್ತುನಲ್ಲ ಸ್ವಲ್ಪ ತರ್ಮಾವಡು 50 ತರ್ಮಾವಡು 40 ತರ್ಮಾವಡು ಅಮೌಂಟು ಆಯ್ತು 10% ಯೂಟ್ಯೂಬ್ಗೆ ಹೋಗ್ಕೊಂಡು ಯಾನ್ ಇನಿ ಪನ್ಪೇನು ಓಕೆ ನಿಕಲು ಜಾಯಿನ್ ಬಟನ್ ಒತ್ತುನಲ್ಲ ಆ ಒಂಜಿ ಕಾಸು 40 ತರ್ಮದಾವಡು 50 ತರ್ಮದಾವಡು ಸ್ವಲ್ಪ ತರ್ಮದಾವಡು 100 ಸ್ವಲ್ಪ ತರ್ಮದಾವಡು ಆಯ್ತಾ 10% ಕಾಸು ಯೂಟ್ಯೂಬ್ಗೆ ಪೋಪುನು ಅಕ್ಲು ಪಾರ್ಟ್ನರ್ಶಿಪ್ ಅತ್ತ ನಮ್ಮ ಅಕ್ಲಿಗೆ ಪೋಪುನು ಸೊ ಅಂಚ ಐ ಕ್ಯಾನ್ ಪಂಡ ಇಜ್ಜಿ ಹಾಕಲು ಹೆಚ್ಚಿನಕ್ಲೆ ಅತ್ತು ಮೇಡಮ್ ಇರು ಫುಲ್ಲು ಈತ್ ಫ್ರೀ ಅದು ಈತ್ ಎಂಕೆ ಹೆಲ್ಪ್ ಆಗ್ತಾನೆ ಯಾನು ಹೆಲ್ಪ್ ಆಗ್ತೀನಿ ನಾನು ಇರೆಗೆ ಪಂಡೈತಿ ಸೊ ಅಂಚಿನ ದ್ಯಾಗ್ ಇರು ಮನ್ಪೇರ ಬಲ್ಲಿ ಪಂಡದು ಅಂಚ ಯಾಕೆನ್ ಪಾತಿಲಿ ಜಾಸ್ತಿ ಅಂಡು ನಾನು ಒಂಜಿ 38 ಅಂಡೆ ನಾನು ಕಜಿ ಕೊಂಜಿ ಮನ್ಪೇನು ಇಡೆಗೆ ವೀಡಿಯೋ ಎಣ್ಣು ಮಂತೊಂದುಲೆ ಸೊ ಎರೆಗಾಂಡಲು ಒಂಜಿ ನಿಕ್ಲ ಫಿನಾನ್ಷಿಯಲಿ ಪ್ರಾಬ್ಲಮ್ ಅತ್ತು ನನ್ನ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ನಿಕ್ಲಿಗೆ ನೆಟ್ ಕಮೆಂಟ್ಸ್ ಪನ್ನೆರ ಒಂದಿನ ಇತ್ತುನಾಂಡ ನಿಕ್ಲಿಗೆ ಸೊಲ್ಯೂಷನ್ ಬೋರ್ಡ್ ಇತ್ತುನಾಂಡ ಡಿಸ್ಪ್ಲೇ ಡುಪ್ಪುನ ನಂಬರ್ಗೆ ಕಾಂಟ್ಯಾಕ್ಟಲ್ಲಿ ಬೊಕ್ಕ ನಿಕ್ಲಿಗೆ ಏನ ಐಕ್ ತಕ್ಕ ಒಂಜಿ ಕೋರ್ಸ್ಲ ಕೊಪ್ಪೇನು ಎನ್ನ ಕನ್ಸಲ್ಟೇಷನ್ ಫೀಸ್ಲ ಉಂಡು ಸೊ ಓಕೆ ಇಡೆಗೆ ವೀಡಿಯೋ ಸೊ ಏನ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಅಕ್ಲೆ ಮಾತಿರಲಿಲ್ಲ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್